कृष्णा मातेरेग्ला हरे कृष्ण वे हरे कृष्णा मातेरेग्ला ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೇಗ್ಲ ಹರೇ ಕೃಷ್ಣವೇ ಅಂಚಂತ ಭಾಗವತಂ ಕ್ಲಾಸನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ಓಂ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇ ನಷ್ಟಪ್ರಾಯೇಷ ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ ಭಕ್ತಿರ್ಭವತಿ ನೈಷ್ಠಿಕಿ. ಹರೇ ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಮಾತೆರೆಗ್ಲ ಹರೇ ಕೃಷ್ಣ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚನಮ ಅಷ್ಟಾದಶ ಪುರಾಣಲೆಡ್ ಒಂಜಾಯ್ನ ನಮ್ಮ ಭಾಗವತ ಪಂಡವು ಪುರಾಣದ ರಾಜ ಗ್ರಂಥ ರಾಜ ಅಂದ್ರೆ ಪನ್ಪೆರು ಸರ್ವಶ್ರೇಷ್ಠವಾಯಿನ ಈ ಪುರಾಣ ಒಂಜಿ ನಮ್ಮ ಕೇಂದ್ರ ನಮ್ಮ ಪೂರ ಪಂಡ ಏತ್ ಪನ್ಪೆರು ಪಂಡ ದೇವರು ಪುರಾಣ ಕಲ್ತನ ನಮಕ್ ಫಲ ಬರ್ಪುನಿಗೆ ಅವೇ ಆತು ಶ್ರೇಷ್ಠವಾಯಿನ ಪುರಾಣ ಅಂಚದೈತ ಮೂಜನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆ ಅಂಚದ ಈ ಜಗತ್ತನ್ನು ನಮ್ಮ ತೆರಿಯೋ ನೋಡು ಲೋಕ ತತ್ವ ವಿಚಕ್ಷಣ ಅತೆ ಅಂಚನ್ ನಮ್ಮ ಜೀವನಡೆ ಸುಖವಾದು ಪಂಚದ ನೆಟ್ಟಮತಿಯ ನಮ್ಮ ಬದ್ಧಾವಸ್ಥೆ ಇಂಚ ಅದೇ ನಮ್ಮ ಪೂರ ಕಂಟ್ರೋಲ್ಡ್ ನಮ್ಮ ಎಲ್ಲ ಇಂಡಿಪೆಂಡೆಂಟ್ ಅದೇ ಕಾಲ ಕರ್ಮ ಗುಣ ಆಧೀನಾದುಲ್ಲ ನಮ್ಮ ಅಂಚೆನೆ ಯೋಗಡ್ದು ಮುಕ್ತಿ ಪಡೆಯುನ ಅದೇ ಭಕ್ತಿ ಯೋಗವಂತದ್ದು ಭಗವಂತನ ಶ್ರವಣ ಕೀರ್ತನ ಐನೆ ಮುಲ್ಪ ಕಪಿಲ ಭಗವಂತ ಪಂಡ್ಯರು ಐ ನಮ್ಮ ಚರ್ಚೆ ಮಂತ ಅಂಚದೀನಿ ನಮ್ಮ ತುಯರೋಲ್ಲ ಪದ್ರಾಡ್ ಬೊಕ್ಕ 13ನೇ ಶ್ಲೋಕಡು ಕಪಿಲ ಭಗವಂತ ಪನ್ಪೆರು ಆತ್ಮ ಬೊಕ್ಕ ಪರಮಾತ್ಮನ ತೀರ್ಮಾನ ಓಕೆ ಆ ವಿಚಾರಡ್ ನಮ್ಮ ಚರ್ಚೆ ಮನ್ಪುಗ ಅಂಚ ಶ್ಲೋಕ 16ನೇ ಶ್ಲೋಕ ಅಂಚದೇನು ಫಸ್ಟ್ ಮೂಜಿ ಸರಿ ಈ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗವೆ ಯಥಾ ಜಲಸ್ಥ ಆಭಾಸ ಸ್ಥಲಸ್ತೇನ ಅವದೃಶ್ಯತೆ ಸ್ವ ಅಭಾಸೇನ ತಥಾ ಸೂರ್ಯೋ ಜಲಸ್ತೇನ ದಿವಿ ಸ್ಥಿತಃ ಯಥಾ ಜಲಸ್ಥ ಆಭಾಸ ಸ್ಥಲಸ್ತೇನಾವದೃಶ್ಯತೆ ಸ್ವಭಾಸೇನ ತಥಾ ಸೂರ್ಯೋ ಜಲಸ್ತೇನ ದಿವಿ ಸ್ಥಿತಃ ಅನ್ನೋರ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ಯಥಾ ಜಲಸ್ಥ ಆಭಾಸ ಸ್ಥಲಸ್ತೇನಾವದೃಶ್ಯತೆ ಸ್ವಭಾಸೇನ ತಥಾ ಸೂರ್ಯೋ
ಜಲಸ್ತೇನ ದಿವಿ ಸ್ಥಿತಃ. ಮಾತೆಲ್ಲ ಶ್ಲೋಕ ಪಲ್ನವೆ. ಹರೇ ಕೃಷ್ಣ. ಯಥಾ ಜಲಸ್ಥ ತಥಾ ಸೂರ್ಯೋ ಜಲಸ್ತಿನ ದಿವಿ ಯಥಾ ಜಲಸ್ಥ ಆಭಾಸ ಸ್ಥಲಸ್ತೇನಾವದೃಶ್ಯತೆ ಸ್ವಭಾಸೇನ ತಥಾ ಸೂರ್ಯ ಜಲಸ್ತೇನ ಧಿವಿ ಸ್ಥಿತಃ. ಯಥಾ ಇಂಚ ಜಲಸ್ಥ ನೀರಿಡಿಪ್ಪುನ ಆಭಾಸ ಪ್ರತಿಬಿಂಬ ಸ್ಥಲಸ್ತೇನ ಗೋಡೆದ ಮಿತ್ತಿಪ್ಪುನಂಚನೆ ಅವದೃಶ್ಯತೆ ತೋಜುಂಡ ಸ್ವ ಅಭಾಸೇನ ಐತ ಪ್ರತಿಬಿಂಬರ್ದು ತಥಾ ಆ ರೀತಿ ಸೂರ್ಯೆ ಜಲಸ್ತೇನ ನೀಡಿಪ್ಪುನ ದಿವಿ ಆಕಾಶಡ್ ಸ್ಥಿತ ಉಳ್ಳೇರು. ಅಂಚದು ಪೆಡ್ಡೆ ಉದಾಹರಣೆ ಕೊರ್ಪೇರು. ಅಂಚದು ಸೂರ್ಯ ಆಕಾಶಡ್ ಇತ್ತುಂಡಲ್ಲ, ಸುರು ನೀರಡ್ ಮಿತ್ತದ ಪ್ರತಿಬಿಂಬನ ತೂದು ಕೂಡ ಕೊಠಡಿದ ಗೋಡೆದ ಮಿತ್ತಲ ಆರ್ನ ರಡ್ನೆ ಪ್ರತಿಫಲನನ ತೂದು ತೆರಿಯೋನ್ನಂಚೆನೆ ಪರಮಪ್ರಭುನ ಸಾನ್ನಿಧ್ಯನ ಸಾಕ್ಷಾತ್ಕಾರ ಮಂತೋನೊಲಿ. ಅಂಜದ್ ಮುಲ್ಪ ಸೂರ್ಯನ ಎಕ್ಸಾಂಪಲ್ ಕೊರ್ಪೇರತೆ. ಸೂರ್ಯ ನಮಕ ಆಕಾಶ ತೋಜುವರ್ ಬೊಕ್ಕ ಆರ್ ನೀರಿಡ್ಲ ತೋಜುವರ್ ಅತೆ ಆಕಾಶದ ಪ್ರತಿಬಿಂಬನ್ ನಮ್ಮ ನೀರಿಡ್ ತುಪ ನೀರಿಡ್ ಪ್ರತಿಬಿಂಬಿಸದ ಕೂಡ ಆ ಪ್ರತಿಬಿಂಬ ನಮ್ಮ ಕೊಠಡಿದ ಅತೆ ಕೋಣೆದ ಗೋಡೆದ ಮಿತ್ತಲ ರಡ್ನೆದ ಪ್ರತಿಫಲನನ್ ತೂದು ತೆರಿಯೋನ್ನಂಚೆನೆ ನಮಿಂಚ ಸೂರ್ಯ ಉಳ್ಳ ಅಂತ ತೆರಿಯೋನ್ ಮತ್ತೆ ಅಂಚೆನೆಗೆ ಪರಮಪ್ರಭುನ ಸಾನ್ನಿಧ್ಯನ ಸಾಕ್ಷಾತ್ಕಾರ ಮಂತೋನೋಲಿ. ಎಂಚದೈನ ಪ್ರಭುಪಾದ ಮುಲ್ಪ ಭಾವಾರ್ಥ ನಮಗ್ ಪನ್ಪೆರ್ತುಲೆ ಮುಲ್ಪ ಕೊರ್ನ ಉದಾಹರಣೆ ಎಂಚಿನ ಉಂಡು ಎಕ್ಸಾಂಪಲ್ ಅವು ಪರಿಪೂರ್ಣವಾದುಂಡು. ಅದೇ ಸೂರ್ಯನ ಪ್ರತಿಬಿಂಬ ನೀರಿಗೆ ಬೂರುಂಡು, ನೀರ್ದ ಪ್ರತಿಬಿಂಬ ಬೊಕ್ಕ ನಮ್ಮ ಇಲ್ಲದ ಗೋಡೆಡು ಅದೇ ಕೋಣೆಗೆ ಮತ್ತೆ ಬರ್ಪುಂಡು. ಇತ್ತೆ ಉದಾಹರಣೆಗೆ ಸುಮಾರು ಒಂಜಿಂದ ಸುಮಾರು ಎಕ್ಸಾಂಪಲ್ ದೆತ್ತೊಂಡಲಿತ್ತೆ. ನಮ್ಮ ಇಲ್ಲಡು ಒಂಜಿ ಗಾಡಿ ಉಂತದಿತ್ತ ನೆನ್ಲಿ, ಅದೇ ಬೈಕ ಸ್ಕೂಟರ ಅದೇ ಸೂರ್ಯನ ಪ್ರತಿಬಿಂಬ ಕನ್ನಡಿಗೆ ಬುರುಂಡು, ಕನ್ನಡಿ ಹಿಡ್ದು ಸೀದಾ ನಮ್ಮ ಇಲ್ಲದೊಲೈ ಬರ್ಪುಂಡು. ಅದೇ ಅಂಚಲ ರಿಫ್ಲೆಕ್ಷನ್ ಬರ್ಪುಂಡು ನಮ್ಮ ತುಪ್ಪ. ಅಂಚದು ಮುಲ್ಪ ಪ್ರಭುಪಾದ ಪನ್ಪೇರು ಮುಲ್ಪ ಕೊರ್ದುಪ್ಪುನ ಉದಾಹರಣೆ ಪರಿಪೂರ್ಣವಾದುಂಡು, ಬಾರಿ ಎಡ್ಡೆ ಉಂಡು. ದಾಯಪಂಡ ಭೂಮಿ ಹಿಡ್ದು ಮಿತ್ತು ಮಸ್ತ್ ಎತ್ತರಡು ಆಕಾಶಡು ಸೂರ್ಯ ಉಳ್ಳೇರು. ಅವೇ ಸೂರ್ಯ ಮಸ್ತ್ ನೆಟ್ಟು ಉಳ್ಳೇರು. ಅಂಚದು ಆಂಡ ಕೊಠಡಿದ ಮೂಲೆಡಿಪ್ಪುನ ಕೊಡದ ನೀರಡು ಆರ್ನ ಪ್ರತಿಬಿಂಬ ನಮ್ಮ ತೂವಲಿ. ಅಂಚದು ಕೊಠಡಿದ ಮೂಲೆಡಿಪ್ಪುನ ಕೊಡದ ನೀರಡು ಆರ್ನ ಪ್ರತಿಬಿಂಬನ್ ತೂವಲಿ ಬೊಕ್ಕ ಕೊಠಡಿಡ್ ಕತ್ತಲೆ ಉಂಡು ಸೂರ್ಯ ಮಸ್ತ್ ದೂರಡ್ ಆಕಾಶಡ್ ಉಳ್ಳೇರು ಆಣ ನೀರ್ದ ಮಿತ್ತದ ಸೂರ್ಯನ ಪ್ರತಿಫಲನ ಕೋಣೆದ ಕತ್ತಲೆನ ಬುಲ್ಪು ಮನ್ಪುಂಡು. ಅದೇ ಅವು ನಮಗೆ ಗೊತ್ತುಂಡು. ಅಂಚ ಸೂರ್ಯ ಬತ್ತನ ಇಡೀ ಪ್ರಕಾಶ ಆಪುಂಡು, ಅದೇ ಐತ ರಿಫ್ಲೆಕ್ಷನ್ ಇಂಚ ಬರ್ಪುಂಡು. ಅಂಚದ ಪ್ರಭುಪಾದ ಪನ್ಪೇರು ಶುದ್ಧ ಭಕ್ತೆ ದೇವೋತ್ತಮ ಪರಮ ಪುರುಷನ ಸಾನ್ನಿಧ್ಯನು ಪ್ರತಿಯೊಂಜೆಟ್ಲ ಆರ್ನ ಶಕ್ತಿದ ಪ್ರತಿಫಲ ನಡೆದು ಸಾಕ್ಷಾತ್ಕಾರ ಮಂತೋನ್ಬೆ. ಅಂಚದ ಒಂಜಿ ಭಕ್ತ ಆಯ್ನಾಯೆ ಪಂಡ ಆರ್ ದೇವರೇನ್ ತೆರಿಯುನೇ ದುಂಬುಲ ದೇವರನ ಶಕ್ತಿ ನಮ್ಮ ಅರ್ಥ ಮಂತು ನೋಡಿ ಪ್ರಭುಪಾದ ಪನ್ಪೇರು. ದಾಯಪಂಡ ದೇವೇರ್ ಪೂರಾ ಕೆಲಸ ನಾರೆಗೆ ಓ ಮನ್ಪೇರು ಏರ್ನಲ್ಲ ಅಗತ್ಯ ಇಚ್ಚಿ
ಉಪನಿಷತ್ ಪನ್ಪುಂಡು ಶ್ವೇತಾಶ್ವತರ ಉಪನಿಷತ್ ಪನ್ಪೇರ್ ನತಸ್ಯ ಕಾರ್ಯಂ ಕರಣಂ ಚ ವಿದ್ಯತೆ. ಓ ಕೆಲಸ ಮನ್ಪೆರ್ಲ ಏರ್ನ ಅಗತ್ಯ ಲೇಜಿಗೆ ಸ್ವಭಾವಕಿ ಜ್ಞಾನ ಬಲಕ್ರಿಯ ಚ ಪಂಡ ಅರ್ನ ಶಕ್ತಿ ಇಡ್ದೆ ಭಗವಂತ ದಾದ ಮನ್ಪೇರು ಪೂರ ಎಲ್ಲ ಮನ್ಪೇರಿಗೆ. ಅದೇ ನಮಕ್ ಆಫೀಸ್ಡ್ ಕೆಲಸದಾಕ್ಲಿ ಇಜ್ಜಿನ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ದೇವ್ರಿಗೆ ಅಂಚೆ ಇಚ್ಚಿ. ಅದೇ ಬ್ರಹ್ಮನ ಪೊಸಿಷನ್ಗೆ ಏರ್ ಇಜ್ಜಿಲ್ಲ ಆರೇ ಅವತಾರ ಮಂತಂದು ಪೋಪೇರು. ಇಂದ್ರನ ಪೊಸಿಷನ್ಗೆ ಏರ್ಲ ಇಜ್ಜಿಂದ ಭಗವಂತನೇ ಅವತಾರ ಮಂತಂದು ಪೋಪೇರು. ಅಂಚದು ನು ಐ ಭಗವಂತನ ಶಕ್ತಿ ಪಂಡ ಅರ್ ಪೂರ ಅರ್ನ ಶಕ್ತಿ ಇರ್ದು ಪೂರ ಎಲ್ಲ ಮನ್ಪೇರು. ಅಂಚದ್ ಮುಲ್ಪ ಪ್ರಭುಪಾದ ಪನ್ಪೇರು ಶುದ್ಧ ಭಕ್ತಿ ದೇವೋತ್ತಮ ಪರಮ ಪುರುಷನ ಸಾನ್ನಿಧ್ಯನ ಪ್ರತಿಯೊಂಜೆಟ್ಲ ಅರ್ನ ಶಕ್ತಿದ ಪ್ರತಿಫಲ ನಡೆದು ಸಾಕ್ಷಾತ್ಕಾರ ಮಂತುನೊಲಿ. ಅಂಚದು ಪಂಡ ನಿಂಚ ಪಂಡ ಭಗವಂತಾರ್ನ ಶಕ್ತಿಡ್ ಪೂರಲ ಮನ್ಪೆರ್ಗಿತ್ತೆ ವಿಷ್ಣು ಪುರಾಣ ಎಕ್ಸ್ಪ್ಲೇನ್ ಮನ್ಪುಂಡು. ಇಂಚ ಪನ್ಪೇರ್ ಪಂಡ ವಿಷ್ಣು ಪುರಾಣ ಭಗವಂತನ ಶಕ್ತಿ ಇಂಚ ಕೆಲಸ ಮನ್ಪುಂಡು ಪಂಡ ಏಕದೇಶ ಸ್ಥಿತಯಾಗ್ನಿರ್ ಜೋಸ್ತಾರಿಣಿ ವಿಸ್ತಾರಿಣಿರ್ಯತಃ. ಪಂಡ ಇಂಚ ಸೂ ಅದೇ ಫೈರ್ ಸೂ ಉಂಜಿ ಜಾಗೆಡ್ ಉಪ್ಪುಂಡು. ಉಂಜಿ ಜಾಗೆಡ್ ಇತ್ತದು ಅವು ಇಂಚ ಐತ ಬುಲ್ಪು ಬೊಕ್ಕ ಶಾಖ ಲೈಟ್ ಆ್ಯಂಡ್ ಹೀಟ್ ಐನ್ ಇಂಚ ಡಿಸ್ಟ್ರಿಬ್ಯೂಟ್ ಮನ್ಪುಂಡು ಅಂಚೆನೆಗೆ. ದೇವೇರು ಒಂಜಿ ಜಾಗೆಡ್ ಇತ್ತದು ಪೂರಲ ಮನ್ಪೇರು. ಭಗವಂತ ಪ್ರತಿಯೊಂಜಿಲ ಮನ್ಪೇರು. ಅಂಚಂದು ಪ್ರಭುಪಾದ್ಲ ನೆಟ್ ನಮಕ್ ಕೆಲವು ಅರ್ನ ಲೆಕ್ಚರ್ಡ್ಲ ಕೆಲವು ಜಾಗೆಡ್ ಈ ವಿಚಾರನ ಪನ್ಪೇರು. ಅಂಚ ನಮ್ಮ ತೋಲಿ ಈಶೋಪನಿಷತ್ತರ್ ಪನ್ಪೇರು ಪಂಡ ಭಗವಂತ ಇಂಚಾರ್ನ ಶಕ್ತಿದ ಮೂಲಕ ಪ್ರತಿಯೊಂಜೆಲ್ಲ ಮನ್ಪೇರು ಸ್ಪಷ್ಟವಾದ ಪನ್ಪೇರು. ಅಂಚದ ಪಂಡ ಪೂರಲ ನಡಪುನೆ ಭಗವಂತನ ಶಕ್ತಿ ಇರ್ತು. ಅದೇ ಆರು ಪೂರ ಎತ್ತಲ ಮೂಲ ಅಂಚದ ಮುಲ್ಪ ಅವೇನೇ ಪನ್ಪೇರು. ಅದೇ ರಡ್ಡು ಟೈಪುದ ಭಗವಂತನ ಶಕ್ತಿ ಉಂಡು ಪಣ ಮೂಜಿ ಮೂಜಿ ಶಕ್ತಿ ಒಂಜಿ ಅಂತರಂಗ ಶಕ್ತಿ ಕುಡೊಂಜಿ ಬಹಿರಂಗ ಶಕ್ತಿ ಕುಡೊಂಜಿ ತಟಸ್ಥ ಶಕ್ತಿ ಮಾರ್ಜಿನಲ್ ಪೊಟೆನ್ಸಿ ಪನ್ಪೇರು. ಐನು ಮುಲ್ಪ ಪನ್ನೊಂದು ಪೋಪೇರು ಪೊಟೆನ್ಸಿ. ಅದೇ ಅಂಚದ ಭಗವಂತ ಪ್ರತಿಯೊಂದು ವಿಷಯಲ ಗೊತ್ತುಂಡು ಅಂಚದಾರು ಪೂರ ಐಟ್ ಅರ್ನ ಇದೇನು ಪೂರ ಎಲ್ಲ ಭಗವಂತ ಮನ್ಪೇರು ಶಕ್ತಿದ ಮೂಲಕ. ಅಂಚದ ಇದೇ ನಮ್ಮ ಅರ್ಥ ಮಂತು ನೋಡು. ಅವೇ ಶಕ್ತಿ ಪೂರ ಕೆಲಸನ ಮನ್ಪುಂಡು. ಅಂಚದ ನೆಟ್ ಪೂರ ಎಕ್ಸಾಂಪಲ್ ಕೊರ್ಪೇರು ಪ್ರಭುಪಾದ ಬಾರಿ ಪೊರ್ಲುಡು ಪಂಡ ಪ್ರಭುಪಾದ ಕೆಲವು ಲೆಕ್ಚರ್ ಉಂಡು. ಲೆಕ್ಚರ್ಲ ಬಾರಿ ಪೊರ್ಲು ತಿರಿಪಾವೆರು ನಮ್ಮ ತೂಂಡ ಒಂಜಿ ನಿಮಿಷ ಅಂತ ತೋಜಾವೆ. ಅವೇ ಒಂಜಿ ನೆಟ್ ಈಶಾವಾಸ್ಯ ಉಪನಿಷತ್ತಡೆ ಅರೇತು ಮನ್ಪೇರು ಪಂಡ 7 ಲೆಕ್ಚರ್ ಕೊಡ್ತೇರು ಈಶಾವಾಸ್ಯ ಉಪನಿಷತ್ತ ಬೇಸ್ಡ್ ಐಟ್ ಪೊರ್ಲುಡ್ ಎಕ್ಸ್ಪ್ಲೇನ್ ಮನ್ಪೇರು ಪಂಡ ವಿಷ್ಣು ಪುರಾಣರ್ದು. ವಿಷ್ಣು ಪುರಾಣರ್ದು ಬಾರಿ ಪೊರ್ಲುಡು ಈ ವಿಚಾರದ ವಿಷಯನ ತಿರಿಪಾವೆ. ಓಕೆ ನೆಕ್ಸ್ಟ್ ತೋಜಾವೆ.
ಸುಮಾರು ವಿಚಾರ ಮುಲ್ಪ ಕೆಲವು ಜಾಗಡ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅವೇ ಅಂಚದ ಪಂಡ ಶಕ್ತಿ ಹಿಡ್ದು ಪೂರೆಲ್ಲ ಏರ್ ಮನ್ಪೇರಿಗೆ ಭಗವಂತ ಮನ್ಪೇರ್ ಬರೀ ಪೊಲ್ಲುದ ವಿಚಾರನ ತೆರಿಪಾವೇರ್ ನೆಟ್ ಪ್ರಭುಪಾದೆ ಪನ್ಪೇರ್ ನಮಕ್ ಸುಮಾರು ಪಂಡ ಡಿಟೇಲ್ ಆದ ಎಕ್ಸ್ಪ್ಲನೇಷನ್ ಕೊರ್ಪೇರ್ ಈಶಾವಾಸ್ಯ ಉಪನಿಷತ್ ಸುಮಾರು ವಿಚಾರನ್ ಪನ್ನೊಂದು ಪೊಪ್ಪೇರ್ ಅವೇ ಅಂಚದ ಐನ್ ತೂಕ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ಡ್ ಆ ವಿಷಯನ ಡಿಸ್ಕಷನ್ ಮನ್ಪೆ ಅವೇ ಅಂಚದ ಇತ್ತೆ ನಮ್ಮ ಈ ವಿಚಾರ ತೂಕ ಮುಲ್ಪೈನೆ ಪನ್ಪೇರ್ ಅವೇ ಶಕ್ತಿ ಪಂಡ ಶಕ್ತಿ ಇರ್ದೆಂಚ ಅವೇ ಪನ್ಪೇರು ಪಂಡ ಒಂಜಿ ಫೈರ್ ಒಂಜಿ ಜಾಗೆಡ್ ಉಪ್ಪುಂಡು ಅದೇ ಫೈರ್ ಹಿಡ್ದು ನಮಕ್ ಹೆಂಚಿನ ಬರ್ಪುಂಡು ಹೀಟ್ ಬೊಕ್ಕ ಲೈಟ್ ಅದೇ ಹೀಟ್ ಬೊಕ್ಕ ಲೈಟ್ ಇಜ್ಜಿಂದ ಫೈರ್ಗೆ ಅರ್ಥನೇ ಇಜ್ಜಿ ಮೀನಿಂಗೇ ಇಜ್ಜಿ ಪಂಡ ಅವು ಶಕ್ತಿ ಅದೇ ಶಕ್ತಿ ಏರ್ನ ಭಗವಂತನ ಆ ಎಕ್ಸಾಂಪಲ್ ಕೊಡ್ತಾರೆ ಪಂಡ ಬೇತೆ ಬೇತೆ ಶಕ್ತಿ ಉಂಡು ಅಂಚದ ಐದು ವಿಷ್ಣು ಪುರಾಣಡ್ ಮೂಜಾದ ಡಿವೈಡ್ ಮಂದೇರು ವಿಷ್ಣು ಪುರಾಣಡ್ ಮೂಜಾದ ಡಿವೈಡ್ ಮಂತೇರು ಅಂತರಂಗ ಶಕ್ತಿ ಬಹಿರಂಗ ಶಕ್ತಿ ತಟಸ್ಥ ಶಕ್ತಿ ಆ ಶಕ್ತಿದ ಮೂಲಕ ದೇವೇರ್ ಪುರಾ ಕೆಲಸನ ಮನ್ಪೇರು ಅಂಚದ ಮುಲ್ಪ ಐನೆ ಪನ್ಪೇರು ತುಲೆ ಪ್ರಭುಪಾದ ನಮಕ್ ಶುದ್ಧ ಭಕ್ತೆ ದೇವೋತ್ತಮ ಪರಮ ಪುರುಷನ ಸಾನ್ನಿಧ್ಯನ ಪ್ರತಿಯೊಂಜೆಟ್ಲ ಆರ್ನ ಶಕ್ತಿದ ಪ್ರತಿಫಲ ನಡೆದು ಸಾಕ್ಷಾತ್ಕರಿಸೋನಲ್ಲಿ ಶಾಖ ಬೊಕ್ಕ ತೂರ್ತ ಸಾನ್ನಿಧ್ಯನ ತೆರೆಯುವ ಅವೇ ರೀತಿ ಅದ್ವಿತೀಯ ಆದಿತ್ಯನ ದೇವೋತ್ತಮ ಪರಮ ಪುರುಷ ಪುರಾದಿಕ್ಕಳ ಆರ್ನ ಬೇತೆ ಬೇತೆ ಶಕ್ತಿದ ಪ್ರಸಾರ ಹಿಡಿದು ತೆರೆಯೋಲಿ ವಿಷ್ಣು ಪುರಾಣಡ್ ಪನೆರಾತಂಡು ಅಂಚ ಸೂರ್ಯ ಗೋಳದ ಮೇಲ್ಮುಖಡ್ದು ಮಸ್ತ್ ದೂರಡಿತ್ತಂಡಲ್ಲ ಸೂರ್ಯ ಪ್ರಕಾಶ ಬೊಕ್ಕ ಪ್ರತಿಬಿಂಬನ ಗ್ರಹಿಸೋನ ಮುಕ್ತ ಆತ್ಮೆ ಪೂರಾ ಜಾಗೆಡ್ಲ ಭಗವಂತನ ಸಾನ್ನಿಧ್ಯನ ಗ್ರಹಿಸವೇ ಪಂಡದು ಈಶೋಪನಿಷತ್ತಡ್ ದೃಢಪಡಿಸಲಾತಂಡು ಅದೇ ಈಶೋಪನಿಷತ್ತು ವಿಚಾರಣೆ ಮುಲ್ಪ ಪನ್ಪೇರು ಪ್ರಭುಪಾದ ಅಂಜದು ಸೂರ್ಯ ಪ್ರಕಾಶ ಪೊಕ್ಕ ತುಲೆ ಸೂರ್ಯನ ಗೋಳದ ಮೇಲ್ಮುಖ ಹಿಡ್ದು ಮಸ್ತ್ ದೂರ ಅಡಿತ್ತನಲ್ಲ ಸೂರ್ಯ ಪ್ರಕಾಶ ಬೊಕ್ಕ ಪ್ರತಿಬಿಂಬನ ಗ್ರಹಿಸರೆ ಮುಕ್ತ ಆತ್ಮೆ ಪೂರಾ ಜಾಗೆಡ್ಲ ಭಗವಂತನ ಸಾನ್ನಿಧ್ಯನ ಗ್ರಹಿಸವೇ ಅದೇ ಪಂಡ ಈಶೋಪನಿ ಸುಮಾರು ಪಂಡ ಏತನೇ ಮಂತ್ರ ನಮ್ಮ ತೋಲಿ ಪಂಡ ಈ ಐದನೇ ಮಂತ್ರ ನಮ್ಮ ತೂನಾಗ ದಾದ ಬರ್ಪುಂಡು ನಮಕ್ ವಿರೋಧಾಭಾಸ ಗೊತ್ತಾಪುಂಡು ಐದನೇ ಮಂತ್ರಡ್ ಫುಲ್ಲು ಕಾಂಟ್ರಡಿಕ್ಟರಿ ವಿಷಯ ಬರ್ಪುಂಡು ಎಂಚ ಪಂಡ ಆರ್ ದೂರಡುಲ್ಲೇರು ಕೈತಳ್ಳುಲ್ಲೇರು ಅದೇ ಅಂಚ ಆ ವಿಚಾರನ್ ಪನ್ನೊಂದು ಪೋಪೇರು ಅಂಚದು ತದೇ ಜತಿ ತನ್ನೇ ಜತಿ ತದ್ದೂರೇ ತದ್ವಂತಿಕೆ ತದಂತರಸ್ಯ ಸರ್ವಸ್ಯ ತದು ಸರ್ವಸ್ಯ ಸ ಬಾಹ್ಯತಃ ಅಂಜದ ಆ ಪರಮಸತ್ಯ ಭಗವಂತ ನಡಪುಯರಿಗೆ ನಡಪೂಜರಿಗೆ ದೂರಡುಳ್ಳರಿಗೆ ಮಸ್ತ್ ಕೈತಳ್ಳು ಉಳ್ಳರಿಗೆ ಅಂಚದು ಪೂರತಲ ಉಲಾಯಿಲ ಉಳ್ಳರಿಗೆ ಪೂರತಲ ಪಿದೈಲ ಉಳ್ಳರಿಗೆ ಅವೇ ಐನು ಮುಲ್ಪ ಪನ್ಪೇರು ನಡಪೇರು ನಡಪೂಜರು ಅದೇ ಇದನ್ನು ತೂನಾಗ ನಮ್ಮ ನಿಂಚಿನಪ್ಪ ಅದೇ ಹೊರ ಪನ್ಪೇರು ನಡಪೇರು ದೇವರು ಕುಡವರ ಪನ್ಪೇರು ನಡಪೂಜರು ಕುಡ ಪನೊಂದುಲ್ಲೇರು ಆರು ಮಸ್ತ್ ದೂರಡುಲ್ಲೇರು ಬೊಕ್ಕ ಪನ್ಪೇರು ಮಸ್ತ್ ಕೈತಲ್ಲುಳ್ಳೇರು ಬೊಕ್ಕ ಪನ್ಪೇರು ಪೂರತಲ ಉಲಾಯಿಲ ಉಳ್ಳೇರು ಅಂಚೆನೆ ಪೂರತಲ ಪಿದೈಲ ಉಳ್ಳೇರು ತುಲೆ ಐನು ಪ್ರಭುಪಾದ ಎಕ್ಸ್ಪ್ಲೇನ್ ಪನ್ಪೇರು ಮುಲ್ಪ ದಿಸ್ ಈಸ್ ಅ ಪ್ರೋಸೆಸ್ ಆಫ್ ಅಂಡರ್ಸ್ಟ್ಯಾಂಡಿಂಗ್ ಕೃಷ್ಣ ಕಾನ್ಷಿಯಸ್ನೆಸ್ ಅದೇ ನೀವು ಕೃಷ್ಣ ಪ್ರಜ್ಞೆನ್ ತೆರೆಯುವ ವಿಧಾನಗೆ ಅಂಚದು ಅದು ಸುಲಭ ಇಜ್ಜಿ ನಾವು ದಾದಾಪುಂಡು ಈ ವಿಷಯಡ್ ಕನ್ಫ್ಯೂಷನ್ ಬರ್ಪುಂಡು ದಯಪಂಡ ಪನ್ಪೇರು ಇದೇನು ಆಚಾರ್ಯರು ಎಕ್ಸ್ಪ್ಲೇನ್ ಮನ್ಪೇರು ಪಂಡ ಭಗವಂತನ ಶಕ್ತಿ ಅಂಚ ದೇವರೇನು ತೆರೆಯುವನೇಕ್ ದುಂಬು ದಾದೇನು ನಮ್ಮ ಅರ್ಥವಂತು ನೋಡಿ ಯಾರನ್ನ ಶಕ್ತಿನ ಅರ್ಥವಂತು ನೋಡಿ ತುಲೆ ನೆಟ್ಟು ಫಸ್ಟ್ ಪನ್ಪೇರು ನಮ್ಮ ಓ ಮಂತ್ರ ತೂಂಡ ಮುಲ್ಪ ಈಶಾವಾಸ್ಯ ಉಪನಿಷತ್ ತೂಂಡ ಈಶಾವಾಸ್ಯ ಉಪನಿಷತ್ತು ಪೊರ್ಲು ಪಂಡ ಉಪನಿಷತ್ತು ಪೂರ ಇಂಚಿನ ಉಂಡು ಕಾಂಟ್ರಡಿಕ್ಟರಿ ಪಂಡ ಇಂಚೆನೆ ಕುಡೊಂದು ಶ್ಲೋಕ ಬರ್ಪುಂಡು ಶ್ವೇತಾಶ್ವತ್ತರ ಉಪನಿಷತ್ತುಲು ಅವಳ ಇಂಚೆನೆ ಅಂಚದ ಐಟದಾದ ಪನ್ಪೇರ್ ಪಂಡ ಅಪಾಣಿಪಾದೋ ಜವನೋ ಗ್ರಹೀತ
ಪಶ್ಯತ್ಯ ಚಕ್ಷುಷ ಶೃಣೋತ್ಯ ಕರ್ಣ. ಅಂಚದು ಅಪಾನಿಪಾದೋ ಜವನು ಗ್ರಹೀತ. ಅಪಾನಿ ಪಂಡ ಕೈ, ಪಾದ ಪಂಡ ಕಾರು. ಪರಮ ಸತ್ಯಗ ಕಾರಿಜ್ಜಿ ಕೈ ಇಜ್ಜಿನ್. ಅಪಾನಿಪಾದೋ ಜವನು ಗ್ರಹೀತ ಪಂಡ ಪರಮ ಸತ್ಯಗ ಕಾರಿಜ್ಜಿ ಕೈ ಇಜ್ಜಿ ಅವ್ರು ಮಸ್ತ್ ಸ್ಪೀಡ್ ನಡಪೇರು ಬೊಕ್ಕ ನಮ್ಮ ಇಂಚಿನ ಕೋರ್ನೆಲ್ಲ ಸ್ವೀಕಾರ ಮನ್ಪೇರು. ಅದೇ ನಮಕ್ ಇದನ್ನ ತೂಂಡ ಉಪನಿಷತ್ ತೂಂಡನೇ ಶಾಕ್ ಅವು. ಭಗವಂತಗ ಕಾರಿಜ್ಜಿ ಕೈಜ್ಜಿ ಪನ್ಪೇರಿ ಇಂಚಿನ ಕೋರ್ನೆಲ್ಲ ಸ್ವೀಕಾರ ಮನ್ಪೇರಿಗೆ ಬೊಕ್ಕ ಬಾರಿ ಸ್ಪೀಡ್ ಪೋಪೇರಿಗೆ ಅವು ಇಂಚ ಸಾಧ್ಯ. ಆಯ್ತಾ ನೆಕ್ಸ್ಟ್ ಡೇ ಪನ್ಪೇರು ಪಶ್ಯತ್ಯ ಚಕ್ಷು ಸ ಶೃಣೋತಿ ಅಕರ್ಣಃ. ಅರೆ ಕಣ್ಣಿಜ್ಜಿಗೆ ಅರ್ ಪೂರೆಲ್ಲ ತೂಪೇರಿಗೆ ಪಶ್ಯತಿ ಅಚಕ್ಷು. ಅರೆ ಕಣ್ಣಿಜ್ಜ ಅಂಡಲ ಪೂರೆಲ್ಲ ತೂಪೇರಿಗೆ ಶೃಣೋತಿ ಅಕರ್ಣಃ. ಕೇನುವರೆಗೆ ಅಣ್ಣ ಕೆಬೀಜ್ಜಿಗೆ ಅರೆಗೆ ಅದೇ ನಮಗೆ ಇದನ್ನು ತೂನಾಗ ಒಂಥರ ಆಪುಂಡು ಪಂಡ ನೆತ ಅರ್ಥ ಇಂಚಿನ ಪಂಡ ದೇವೇರ್ನ ಕೈ ಕಾರು ಕಣ್ಣು ಕೆಬಿ ನಿಮ್ಮತ ನಮ್ಮ ಅಂಚಿನ ಹತ್ತು ಭೌತಿಕ ತಾರ್ನ ಆಧ್ಯಾತ್ಮಿಕ ಅವೇ ಇದನ್ನು ಈಶಾವಾಸ್ಯ ಉಪನಿಷತ್ಲ ಪನ್ಪೇರು ಪಂಡ ಅಸ್ನಾವಿ ಅಕಾಯಂ. ಕಾಯ ಪಂಡ ಶರೀರ, ಅಕಾಯಂ ಪಂಡ ಶರೀರ ಇಜ್ಜಿನ್ ದೇವರಿಗೆ. ಆಯ್ತಾ ನೆಕ್ಸ್ಟ್ ಅಸ್ನಾವಿರಮಂದು ಪನ್ಪೇರು ಸ್ನಾಯು ಇಜ್ಜಿನ್. ಅದೇ ದಾಯಿ ಅಂಚಂಚ ರಿಪೀಟ್ ಬರ್ಪುಂಡು ಪ್ರಭುಪಾದ್ ಪನ್ಪೇರು ತುಲೈತೆ ಶರೀರ ಇಜ್ಜಿ ಪನ್ನೆರಡು ಬೊಕ್ಕ ಬೊಕ್ಕ ಸ್ನಾಯು ಇಜ್ಜಿನ್ ಪನ್ಪುನ ಅಗತ್ಯದಾದ ಉಂಡತೆ ಇಂಚ ದಾಯ ಪನ್ಪೇರು ಪಂಡ ತುಲೆ ನಮ್ಮನೆ ಇದೇನು ತಿರುವನರು ಪಂಡ ನಮಕ್ ಭಾರಿ ಗೊಂದಲ ಬರ್ಪುಂಡು. ಉಪನಿಷತ್ತು ಉಂಡತೆ ಭಾರಿ ಡಿಫಿಕಲ್ಟ್ ಸಬ್ಜೆಕ್ಟ್ ಅವು ಅಂಚ ಮಂಡೆಗೆ ಬರ್ತುನ್ನೆ ಇಜ್ಜಿ. ಅದೇ ಅವು ನಮ್ಮ ಪಣ ಗುರುನ ಕೈತಲ್ಲು ಉಪನಿಷತ್ತು ಕುಲ್ಲುದು ಕಲ್ಪೊಡಿಗೆ ತುಲೆ ಮುಲ್ಪನ ಏನ್ಮನೆ ಮಂತ್ರನೇ ಪನ್ಪನೆ. ತುಲೆ ಬಾರಿ ಒಂದೇ ಟಫೆಸ್ಟ್ ಶ್ಲೋಕ ಈಶಾವಾಸ್ಯ ಉಪನಿಷತ್ತು. ಸಪರ್ಯಗಾ ಚುಕ್ರಮಕಾಯಂ ಅವ್ರಣಂ ಅಸ್ನಾವಿರಂ ಶುದ್ಧಮಪಾಪವಿದ್ಧಂ ಕವಿರ್ಮನೀಷಿ ಪರಿಭೂ ಸ್ವಯಂಭೂರ್ ಯಾಥ್ಯೋತ್ಯೋ ಅರ್ಥಾನ್ ವ್ಯದಧಾ ಶಾಶ್ವತೇಭ್ಯ ಸಮಾಭ್ಯಃ. Such a person must factually know the greatest of all, the personality of Godhead who is unembodied, omniscient, beyond reproach, without veins, pure and uncontaminated, the self-sufficient philosopher who has been fulfilling everyone's desire since time immemorial. ಅದೇ ಅವ್ರ ಪೂರೆಲ್ಲ ತೆರಿನಾರೆ ಅಂಚದು ಕವಿ ಮನೀಷಿ ಪರಿಭೂ ಸ್ವಯಂಭೂ ಎಂದು ಪನ್ಪೇರು ಅಂಚದು ಪೂರೆಲ್ಲ ತೆರಿನಾರು ಆಮ್ನಿಸೈಂಟ್ ಅದೇ ಪೂರ ಅಂಚೆನೆ ಬೊಕ್ಕ ಅರೆಗ್ ಅಕಾಯಂ. ಅಕಾಯಂ ಪಂಡ ಅರೆಗ್ ಶರೀರ ಇಜ್ಜಿಂದ್ ಅದೇ ಬೊಕ್ಕ ನೆಕ್ಸ್ಟ್ ಪನ್ಪೇರ್ ಅಸ್ನಾವಿರಂ ಅರೆಗ್ ವೈನ್ಸ್ ಇಜ್ಜಿ ಪಂಡ ಮಾಂಸದ ಪೇಶಿ ಓಲ ಇಜ್ಜಿನ್ ಇಂಚ ದಾಯ ಪನ್ಪೇರು ಅದೇ ನಮಗ್ ತೂನಾಗ ಅದೇ ಶರೀರ ಇಜ್ಜಿ ಪನ್ಪೇರು. ಕಾಯ ಪಂಡ ಶರೀರ, ಅಕಾಯಂ ಪಂಡ ಶರೀರ ಇಜ್ಜಿಂದ ಅರ್ಥ. ಅಸ್ನಾವಿರಂ ಸ್ನಾಯು ಸ್ನಾಯುಲ ಇಜ್ಜಿ ಪನ್ಪೇರು ಅದೇ ಇತ್ತೆ ಒಂಜಿ ಇಲ್ಲಡ್ ಉದಾಹರಣೆಗೆ ನಮ್ಮ ಒಂಜಿ ಇಲ್ಲಡ್ ಫರ್ನಿಚರ್ ಇಜ್ಜಿ ಅದೇ ಪನ್ನೆಡ್ದು ಬೊಕ್ಕ ಅಲ್ಪ ಸೋಫಾ ಇಜ್ಜಿ ಟೇಬಲ್ ಇಜ್ಜಿ ಅದೇ ಪನ್ಪುನ ಅಗತ್ಯ ಉಂಡೆ ಇಜ್ಜಿ ಅದೇ ಅನಂಚ ದಾಯ ಪನ್ಪೇರು ಪಂಡ ಮುಲ್ಪ ಪಂಡ ಅರೆಗ್ ನಮ್ಮಂಚಿನ ಶರೀರ ಇಜ್ಜಿ ಭಗವಂತ ಪಂಡ ಭಗವಂತನ ಶರೀರ ಇಂಚಿನ ಆಧ್ಯಾತ್ಮಿಕ ಅದೇ ಕೃಷ್ಣ ಗೀತರ್ ಪನ್ಪೇರು 4 ಪನ್ಪೇರು. ಅರ್ಜುನ ಅಜೋಪಿ ಸನ್ ಅವ್ಯಯಾತ್ಮ. ಅರ್ಜುನ ಯಾನ್ ಅಜ ಇಂಕ ಜನ್ಮ ಇಜ್ಜಿ ಇನ್ನ ಆಧ್ಯಾತ್ಮಿಕ ಶರೀರ ಅವು ಕ್ಷಯಿಸೂಜಿ ಅದೇ ಭಗವಂತನ ಆಧ್ಯಾತ್ಮಿಕ ಶರೀರ ಅವು ನಮ್ಮಂಚಿನ ಶರೀರ ನಮ್ಮ ಶರೀರ ನಾಶ ಆಪುನಂಚಿನ ದೇವರನ ಶರೀರ ನಾಶ ಆಪುಜಿ ಅವು ಶಾಶ್ವತವೈನ ಸ್ಪಿರಿಚುವಲ್ ಬಾಡಿ ಅಂಚದ ಆರು ಪೂರ
ಅರೆಗೆ ಪೂರ ವಿಷಯ ಎಲ್ಲ ಗೊತ್ತುಂಡಾಯ ಪಂಡಗೆ ಈತಡೆ ನಮ್ಮ ಕಲ್ಪ ದೇವರೇ ಗೊತ್ತಿಜನ ವಿಷಯನೇ ಇಚ್ಚು ಅದೇ ನಮ್ಮ ಕೌಲ ಗೊತ್ತಿಜಿ ನಮ್ಮ ಯಾಪ ಸೈಪ ಅಂತ ಅದೇ ದೇವರೇ ಕೌಲ ಗೊತ್ತುಂಡು ಪೂರ ವಿಚಾರ ಅರೆ ಗೊತ್ತಿಜನ ವಿಚಾರಣೆ ಇಜ್ಜಿ ಭಗವದ್ಗೀತಾ ಸ್ಪಷ್ಟ 7ನೇ ಅಧ್ಯಾಯದ 26ನೇ ಶ್ಲೋಕ ತೋಂಡ ಸ್ಪಷ್ಟವಾದ ದೇವೇರ್ ಪಂಪೇರು ವೇದಾಹಂ ಸಮತೀತಾನಿ ವರ್ತಮಾನಾನಿ ಚಾರ್ಜುನ ಭವಿಷ್ಯಾನಿ ಚ ಭೂತಾನಿ ಮಾಂ ತು ವೇದನ ಕಶ್ಚನ ಇಂಕ ಪೂರಲ್ಲ ಗೊತ್ತು ಅದೇ ದುಂಬು ಎಂಚಿನ ಆತಂಡು ಇತ್ತೆ ಎಂಚಿನ ಆವನುಂಡು ನನ ದುಂಬುಗೆ ಎಂಚಿನ ಆಪುಣು ಅಂಡ ಎನನ್ ತೆರಿ ನಕ್ಲಿ ಏರ್ಲ ಇಜ್ಜಿನ್ ಪನ್ಪೇರು ಅಂಚ ನಮ್ಮ ಜೀವನ ಪೂರಲ್ಲ ಅದೇ ದೇವೇರ್ನ ವಿಷಯ ನಮ್ಮ ಪಿರಜಾರ್ರೆ ಬಲ್ಲಿಗೆ ಅದೇ ಏತು ಪುರಾಣ ಏತು ಸ್ಪಷ್ಟ ಪಂಡತುಲೆ ಇಂಕೊಂಜಿ ಶಾಲೆಡು ಮಾಸ್ತು ಒಂಜಿ ವಿಷಯ ಪಂಡಿತ್ತರು ಸ್ಕೂಲುಡು ಇಲ್ಲಿ ಅಪ್ಪನ ಒಂಜಿ ಏಳು ಐನ ಅಜಿನೇ 7ನೇ ಕ್ಲಾಸ್ ಇಡದನ್ ಅದೇ ಎಲ್ಲೆ ಮನ್ಪುನ ಕೆಲಸನ ಇನಿ ಮನ್ಪುಲ ಅಂದು ಇನಿ ಮನ್ಪುನ ಕೆಲಸನ ಇತ್ತೆ ಮನ್ಪುಲ ಅಂದು ಅಂಡ ದ್ವೇ ವಿಚಾರ ಅನ್ನೋಳು ಅಗ್ನಿ ಪುರಾಣಡು ಓದ್ದೆ ಅಂಚದ ಒಂಜಿ ವಿಚಾರ ಪೂರ ಶಾಸ್ತ್ರಡು ಉಂಡದೆ ಇವತ್ತು ಕ್ಲಿಯರ್ ಪಂಡ ಶ್ಲೋಕ ಅಗ್ನಿ ಪುರಾಣ ಎಕ್ಸ್ಪ್ಲೇನ್ ಮನ್ಪು ಅವು ಸೇಮ್ ವಿಷಯ ಪುಣ್ಯ ನಾನು ಇನ್ನೂ ಪುಣ್ಯ ದೇವೇರ್ನ ನೆಟ್ಟು ಒಂಜಿ ಎತ್ತು ನಾಲೆಜ್ ಉಂಡು ನಮ್ಮ ಪಿದೆ ಪೂರ ದೆತ್ತು ಪನ್ಪುನ ಹಿಡ್ದೆ ಅದೇ ಎಲ್ಲ ಮನ್ಪುನ ಕೆಲಸನ ಇನಿ ಮನ್ಪುನ ಕೆಲಸನ ಇತ್ತೆ ಮನ್ಪುಲ ಈ ಸ್ಟೇಟ್ಮೆಂಟ್ ಅದೇ ಶಾಸ್ತ್ರ ಇಜ್ಜನ ವಿಷಯ ಇಜ್ಜಿ ಪೂರಲ ಉಂಡು ದೇವೇರ್ ಪೂರ ಪಂತೇರ್ ಅಂಚದ ಐಟ್ ಏತ್ ಪನ್ಪೇರ್ ಪಂಡ ಅಗ್ನಿ ಪುರಾಣಡ್ ನಮ್ಮ ತೆರಿಯೋಡಾಯನೆ ದೇವೇರನಿಗೆ ದೇವೇರೇನ್ ತೆರಿಂಡನೆ ನಮ್ಮ ಸರ್ವಜ್ಞ ಅಪ್ಪಗೆ ಪೂರೆಲ್ಲ ತೆರಿನಕ್ಲ ಅಪ್ಪಗೆ ದೇವೇರೇನ್ ತೆರಿಜಿಂದ ದಾಲ ಪ್ರಯೋಜನ ಇಜ್ಜಿಂದೆ ಪನ್ಪೇರ್ ಅಗ್ನಿ ಪುರಾಣಡ್ ವೇದವ್ಯಾಸರೇ ಪನ್ಪುನ ಈ ಪಾತ್ರ ಅಂಚದ ನಮ್ಮ ಜೀವನದ ಮೈಂದು ದೇವರನ್ನ ಅರ್ಥ ಮಂತೊಂದು ದೇವರನ್ನ ಭಕ್ತಿ ಸೇವೆ ತೊಡಗದು ದೇವರನ್ನ ಧಾಮಗ ಪೋಪುನ ಅದೇ ಈ ಭೌತಿಕ ಜಗತ್ತ ನಟ ತಿರುಗುನ ಹಪ್ತು ಅದೇ ನೆಕ್ಕು ಪಂಡ ಅಂತ್ಯನೇ ಇಜ್ಜಿಗೆ ಈ ಚಕ್ರ ತಿಕ್ಕದು ಬೂರ್ನ ಉಂಡತೆ ಅವೇ ಬೇರು ಶಂಕರಾಚಾರ್ಯರ್ ಪನ್ಪೇರು ಪುನರಪಿ ಜನನಂ ಪುನರಪಿ ಮರಣಂ ಜಠರೇ ಶಯನಂ ಏ ಸಂಸಾರೇ ಬಡದುಸ್ತಾರೆ ಕೃಪಯಾ ಪಾಹೇ ಪಾಹಿ ಮುರಾರೇ ಅಂಚದು ಈ ಸಂಸಾರ ಬಾರಿ ನೆತ್ತ ಸುಳಿಕ್ ತಿಕ್ಕಂಡ ಪಿದೈ ವರ್ಪನ ಬಾರಿ ಕಷ್ಟಗೆ ಅದೇ ನೆಟ್ಟು ಬೂರ್ದೆ ಮಾತಿರ್ಲ ಅದು ಪೋಪೇರು ಅಂಚ ದೇವರನ ಬಗ್ಗೆ ನಮಕ್ ಏನೋಡು ಕಲ್ಪೋಡು ಅದೇ ಅಂಚಣ್ಣ ನಮ್ಮ ಉದ್ಧಾರಪ್ಪ ಜೀವನಾಡು ಈಜಿನ ಈ ಭೌತಿಕ ಜಗತ್ತಡೆ ಜನನ ಮರಣ ಚಕ್ರದ ಬೂರ್ದತೆ ನಾವು ದಾಲ ಗೊತ್ತು ಇಚ್ಚಿ ಅದೇ ಅವೇ ಭಾಗವತರು ಪನ್ಪೇರು ಈ ಭಾಗವತಕ್ಕೇನುನೇಕ ದುಂಬು ಒಂಜಿ ವ್ಯಕ್ತಿಗೆ ದಾಲ ಗೊತ್ತಿಜಿಗೆ ಆನಿಯರು ದೇವರಿಯರು ಧರ್ಮ ಎಂಚಿನ ಅಂದೂಲ ಗೊತ್ತಿಜಿಗೆ ಆಂಡ ಯಾಪ ಒಂಜಿ ವ್ಯಕ್ತಿ ಭಾಗವತನ ಕೇನುವೆಗೆ ಆಯ್ ವಾ ಸ್ಟೇಜಿಗೆ ಎತ್ತುವೆ ಪಂಡ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಆಯ್ ಮುಟ್ಟುವೆಗೆ ಆತು ಪನ್ಪೇರು ಅವೇ ಭಾಗವತಂ ಪಂಡ ಆತು ನಮ್ಮನ್ನು ಲಿಫ್ಟ್ ಮನ್ಪುಣ ಅವೇ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚದು ಸ್ವಲ್ಪ ಆ ಎಕ್ಸಾಂಪಲ್ ಕೊಡ್ತೇರು ಅವೇ ಆತ್ಮ ಪರಮಾತ್ಮನ ತೀರ್ಮಾನ ಅಂಚ ನೆಕ್ಸ್ಟ್ ಶ್ಲೋಕ ನಮ್ಮ ತೂಕ 13ನೇ ಶ್ಲೋಕ ದಾದ ಪನ್ಪೇರು ಏನು ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ರಿಪೀಟ್ ಮನ್ಪುಗ ಏವಂ ಅಹಂಕಾರೋ ಭೂತೇಂದ್ರಿಯ ಮನಮಯೇ ಸ್ವ ಆಭಸೈಲಕ್ಷಿತ ಅನೇನ ಸತ್ ಆಭಾಸೇನ ಸತ್ಯಧೃಕ್ ಏವಂ ತ್ರಿವೃತ್ ಅಹಂಕಾರೋ ಭೂತೇಂದ್ರಿಯ ಮನಮಯೇ ಸ್ವ ಆಭಾಸೇ ಲಕ್ಷಿತ ಅನೇನ ಸತ್ ಆಭಾಸೇನ ಸತ್ಯದೃಕ್
ನಾನವರ ಪನ್ಪೇವೆ ఒక ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗತ್ತುಲೆ ನಮ್ಮ ಭಾಗವತಮಡು ಪಣ ಭಾಗವತಂ ಅರ್ಥಮಂತು ನಾ ಸುಲಭ ಇಜ್ಜಿ ಅವೇ ಅದೇ ನಮ್ಮ ತೂರಿತ್ತ ಭಾಗವತ ಒಯ್ದ ಅರ್ಥಮಂತುನೇ ಸಾಧ್ಯ ಚಾಟ್ ಬಾಕ್ಸ್ ಪಲ್ಲೆ ಮಾತೆಲ್ಲ ಗೊತ್ತುಗಳು ಅವೇ ಭಾಗವತನ ಇಂಚ ನಮ್ಮ ಅರ್ಥಮಂತುನೇ ಸಾಧ್ಯ ಒಯ್ದ ಅರ್ಥಮಂತುನೋಲಿ ಪಲ್ಲೆ ಏರ್ ಪನ್ಪಾರು ಭಾಗವತನ ಇಂಚ ಅರ್ಥಮಂತುನತೆ ಕೇನೋಡು ಅಂದು ಗುರುಮುಖ ಅಂದು ಭಕ್ತಿ ಅವೇ ಭಕ್ತಿರ್ದು ಲಾವಣ್ಯ ಮಾತಾಜಿ ಪಂಡ್ಯಾರ್ ವೆರಿ ಗುಡ್ ಅವೇ ಭಕ್ತಿರ್ದು ಅವೇ ಕೇನೋಡ ಕೇಂದೆ ಅಣ್ಣ ಭಕ್ತಿಡ್ ಕೇನೋಡಿಗೆ ನಮ್ಮ ಅದೇ ಸಂಪ್ರದಾಯಡ್ ಕೇನೋಡಿಗೆ ಅವೇ ಗುರುನ ಮುಖಾಂತರ ಅಂಚ ಸಂಪ್ರದಾಯದ ಮೂಲಕ ನಮ್ಮ ಕೇಂಡ ನಮ್ಮ ಇದೇನ ಅರ್ಥ ಮಂತು ಈಜಿನ ಸಾಧ್ಯ ಇಜ್ಜಿ ಅವೇ ಭಕ್ತಿರ್ದು ಮಾತ್ರ ಅಂಚ ತುಲೆ ಏತು ಪೊರ್ಲು ಪನ್ಪೆರ್ ಪಂಡ ಎನ್ ತೋಜಾವೆ ಮುಲ್ಪ ಮಾತೆರೆಗಳಂದು ಪುರಾಣಡ್ ಬರ್ಪುನ ಪಾತೆರ ತುಲೆ ಚೈತನ್ಯ ಚರಿತಾಮೃತದ ಮಧ್ಯಲೀಲ 24ನೇ ಅಧ್ಯಾಯ ಇಂಚಿನುಂಡು ಬಾರಿ ಭಾಗವತಂದ ವಿಚಾರ ನಾವು ಬಾರಿ ಪುರ್ಲುಡ್ತಿರಿ ಪವನ್ 24th ಚಾಪ್ಟರ್ ಸುಮಾರು ಶ್ಲೋಕ ಬರ್ಪುಂಡು ಸುಮಾರು 300 ಮಿತ್ತು ಇತ್ತಿನ ಅಧ್ಯಾಯಂದು ಅದು ಸುಮಾರು ವಿವರಣೆ ಕೊರ್ಪು ರೈಟ್ ಒಂಜಿ ಪುರಾಣದ ಕೊಟೇಶನ್ ಉಂಟು ಭಾರಿ ಪೊಲ್ಲುದ ಶ್ಲೋಕ ಎಂ ಪಂಡದಿತ್ತೆ ಮಾತೆರೆಗಳ ನೆನಪು ಅದೇ ಕೆಲವರೇ ನೆನಪಾವು ಅದೇ ಅಂಚ ಕೂಡ ನೆನಪು ಮನ್ಪಡ ದಯ ಪಂಡ ಭಾಗವತ ಮಂಚೆನೆ ಅಂಚ ಶಿವಜಿಯ ಪನ್ಪುನ ಶಿವಜಿ ಪನ್ಪುನ ಪಾತ್ರ ತುಲೆ ಮುಲ್ಪ ಪೂರ ಕ್ಷೇತ್ರಜ್ಞ ಏನು ಇದೇನು ಪೂರ ವರ್ಣನೆ ಮನ್ಪೇರು ತುಲೆ ಸುಮಾರು ವಿಚಾರಣ ಅಂಚದು ಐಟ್ ಒಂಜಿ ವಿಷಯ ಪನ್ಪೇರು ಭಾಗವತನ ಇಂಚ ನಮ್ಮ ತೆರಿಯೋನೋಲಿ ತುಲೆ ಬುದ್ಧಿರ್ದು ಲಾಪುಜಿಗೆ ಕಮೆಂಟ್ರಿ ಓದುದು ಲಾಪುಜಿಗೆ ಇಂಚ ಅರ್ಥ ಮಂತೋನೋಲಿ ತುಲೆ ಬಾರಿ ಪೊರ್ಲುದ ಶ್ಲೋಕವೇ ಮಾತೆಲ್ಲ ನೆನಪುದಿ ಓಡು ಅಹಂ ವೇದ್ಮಿ ಶುಕೋ ವೇತ್ತಿ ವ್ಯಾಸೋ ವೇತ್ತಿ ನ ವೇತ್ತಿ ವಾ ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ನ ಬುದ್ಧ್ಯಾ ನ ಚ ಟೀಕಯಾ ಅಹಂ ವೇದ್ಮಿ ಶುಕದೇವ್ ಗೋಸ್ವಾಮಿ ಪನ್ಪೇರು ಎಂಕ್ ಗೊತ್ತುಪ್ಪು ಒಂದು ಶುಕದೇವ್ ಗೋಸ್ವಾಮಿ ಅತ್ತ ಶಿವಜಿ ಪನ್ನೊಂದುಲ್ಲೇರು ಅಹಂ ವೇದ್ಮಿ ಎಂಕ್ ಗೊತ್ತುಪ್ಪು ಬೊಕ್ಕ ಶುಕೋ ವೇತ್ತಿ ಶುಕದೇವ್ ಗೋಸ್ವಾಮಿ ವೇದವ್ಯಾಸರ ಮಗಕ್ಲ ಗೊತ್ತುಪ್ಪು ಭಾಗವತಂ ವ್ಯಾಸೋ ವೇತ್ತಿನ ವೇತ್ತಿವ ವ್ಯಾಸರಿಗೆ ವೇದವ್ಯಾಸರಿಗೆ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದು ಎಪ್ಪೆರ್ಲ ಚಾನ್ಸ್ ಉಂಡು ಕೆಲವರೇ ಶಾಕ್ ಅವು ಈ ಲೈನ್ ತೂದದೆ ಪಂಡ ವೇದವ್ಯಾಸರು ಪೂರ ಅವ್ರು ಭಗವಂತನ ಅವತಾರ ಭಗವಂತನ ರಚನೆ ಮಂತ ಭಾಗವತ ಈ ಗ್ರಂಥನ ಪೂರ ರಚನೆ ಮಂತನಾರ ಆರು ಮೂಲು ಇಂಚ ಪನೊಂದುಲ್ಲೇರಪ್ಪ ಅರೆ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದು ಉಪ್ಪೆರ್ಲ ಚಾನ್ಸ್ ಉಂಡು ನೆಕ್ಸ್ಟ್ ಲೈನ್ ಪನ್ಪೇರು ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ಭಕ್ತಿರ್ದು ಮಾತ್ರ ಭಾಗವತನ್ ತೆರೆಯೋನೆರ ಸಾಧ್ಯಗೆ ನ ಬುದ್ಧಿಯ ನ ಬುದ್ಧಿರ್ದು ತೆರೆಯೋನೊಲೆಯ ನ ಚ ಟೀಕಯ ನ ಟೀಕ ಕಮೆಂಟ್ರಿ ಓದುದು ತೆರೆಯೋನೊಲೆ ಇಚ್ಚು ಅವೇ ಲಾರ್ಡ್ ಶಿವ ಸೆಡ್ ಐ ಮೇ ನೋ ಶುಕದೇವ್ ಗೋಸ್ವಾಮಿ ದ ಸನ್ ಆಫ್ ವ್ಯಾಸದೇವ ಮೇ ನೋ and Vyasadeva may know or may not know Srimad Bhagavatam. On the whole, Srimad Bhagavatam, the spotless Purana, can be learned only through devotional service. Only through devotional service. ಅದೇ ಭಗವದ್ಗೀತಾಡ್ಲ ಸ್ಪಷ್ಟ ಆಪುನದೆ ಅವು ಏರೆಗ್ ನೆನಪುಂಡು ಏತನ ಶ್ಲೋಕ ಏನು ಕ್ವಶನ್ ಕೇನ್ಬೇವೆ ಮಾತೆರೆಗ್ಲ ಇನ್ನು ಡೈರೆಕ್ಟ್ ಇರ ಆನ್ಸರ್ ಮನ್ಪೇರ್ತುಕ ಭಗವದ್ಗೀತಾಡ್ ಒಂಜಿ ಶ್ಲೋಕ ಉಂಡು ಭಗವಂತ ಪನ್ಪೇರು ಶ್ಲೋಕದ ನಂಬರ್ ಪಾಂಡವೇ ಜಸ್ಟ್ ಭಕ್ತಿರ್ದು ಮಾತ್ರ ಏನನು ಯಾನುಪ್ಪು ನಂಚೆನೆ ಮನುಷ್ಯ ಅರ್ಥ ಮಂತೋನರೆ ಸಾಧ್ಯ ಅಂತ ಏತ್ನ ಶ್ಲೋಕ ಚಾಟ್ ಬಾಕ್ಸ್ ಉಡೋರ ಮೆಸೇಜ್ ಪಾಡ್ಲೇವೆ ಭಗವದ್ಗೀತಾಡ್ ಪನ್ಪೇರು ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕ ಮಸ್ತ್ ಸರಿ ಅನ್ ಪಂತೆ ಮಾತೆರೆಗ್ಲ ಅವೇ ಭಗವದ್ಗೀತಾಡಿ ಇನ್ನು ಬರ್ಪುಂಡು ಅವೇ ಅಂಚದ ಮುಲ್ಪ ಲೈನೇ ಪನ್ಪೇರು on the whole Srimad Bhagavatam, the spotless Purana can be learned only through devotional service, not by material, intelligent, speculative methods or imaginary commentaries. ಅದೇ ಹರೇ ಕೃಷ್ಣ
ಆನ್ಸರ್ ಬೈಜಿ ಅದೇ ಏರ್ನಲ್ಲ ಬೈಜಿ. ಹರೇ ಕೃಷ್ಣ ಬತ್ತು ನಾಣ ನಂಬರ್ ಬೈಜಿ ಮಾತಾಜಿ ಅದೇ ಎಕ್ಸಾಕ್ಟ್. ಹರೇ ಕೃಷ್ಣ ಒಂಜಿ ತತ್ತು ನಾಂದತೆ ಹರೇ ಕೃಷ್ಣ 50 ಒಂಜಿ ನಿಮಿಷ ಮಾತಾಜಿ. ಹರೇ ಕೃಷ್ಣವೇ ಇಂಕ ಅಂಚೆ ಹಾಕೊಂಡು ಗೊತ್ತಿಜಿ ತೊಕ್ಕ ಅವೇ ಎಂಕ್ ಮಾರತ್ತು ನೀರೇ. ಓಕೆ ಜಸ್ಟ್ ಚೆಕ್ ಮನ್ಪು ಅವೇ ಅಂಚದು ಇತ್ತೆ ಬತ್ತನ್. ಓಕೆ ಹರೇ ಕೃಷ್ಣವೇ ಅಂಚದು 18ನೇ ಅಧ್ಯಾಯದ 55ನೇ ಶ್ಲೋಕ ಎಕ್ಸಾಕ್ಟ್ ಅದೇ. ಭಕ್ತ್ಯಾ ಮಾಮಭಿಜಾನಾತಿ ಅದೇ ಭಗವಂತ ಪಂಪೇರು ಭಕ್ತಿರ್ದು ಮಾತ್ರ ಏನನು ಯಾನಿಪ್ಪು ನಂಚೆನೆ ಮನುಷ್ಯ ಅರ್ಥಮಂತೊನೆರ ಸಾಧ್ಯ ತುಲೆ ಸ್ಪಷ್ಟ ನಮಕ್ ಅದೇ ನಾವು ಅರ್ಥವಂತನು ಭಗವದ್ಗೀತೆಡ್ಲ ಈ ವಿಚಾರನ ದೇವರೇ ಪಂತೇರು ಅದೇ ಲಾಸ್ಟ್ ಪಂಡ ಮೋಕ್ಷ ಸನ್ಯಾಸ ಯೋಗ ನೆನೆಪುದಿಯರ್ಲ ಈಸಿ 18.55 ತುಲೆ ಭಗವಂತ ಸ್ಪಷ್ಟವಾದ ಪಂಪೇರು. ಒನ್ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಮೀ ಆಸ್ ಐ ಆಮ್ ಅದೇ ಯಾನ್ ಇಂಚ ಉಲ್ಲೆನ್ ಆಸ್ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್ ಓನ್ಲಿ ಬೈ ಡಿವೋಷನಲ್ ಸರ್ವಿಸ್ ಅದೇ ಈಜಿನ ಭಗವಂತ ಪಂತು ನಿರ್ಭಯತೆಂಚಿನ ಅಲ್ಲದೆ ಸಂಸ್ಕೃತ ಗೊತ್ತಿತ್ತನ ಏನನ್ನು ತೆರೆಯೋನೋಲಿ ಅದೇ ಇಂಗ್ಲೀಷ್ ಗೊತ್ತಿತ್ತನ ಏನನ್ನು ತೆರೆಯೋನೋಲಿ ಓಲೈಜ್ ಅದೇ ತುಲೆ ಎರೆಗ್ಲೆ ಇಂಗ್ಲೀಷ್ ಗೊತ್ತುಂಡು ಸಂಸ್ಕೃತ ಗೊತ್ತುಂಡು ಅಕಲ್ ದೇವರೇನ ಅರ್ಥ ಮನ್ಪುನೋಡು ಒಂದು ಇಚ್ ಅದೇ ಅಣ್ಣ ಭಕ್ತಿ ಇತ್ತನಕ್ಲಿಗೆ ದೇವರ ಅರ್ಥ ಆಪೆರಿಗೆ ಸ್ಪಷ್ಟ ಭಕ್ತಿ ಬೋರ್ಡ್ ದೇವೇಡ ಅಪಗ ನಮಕ್ ದೇವರ ಇಂಚಿನ ದಾನೆ ಅಂದು ನಮಗೆ ಗೊತ್ತಾಪುಂಡು ಬೊಕ್ಕ ನಮ್ಮ ಬಾಕಿದ ನೆಟ್ಟು ನಮ್ಮ ಅರ್ಥವಂತೋನರ ಪಂಡ ಬಾಕಿದ ಉಪ್ಪರ ಬಲ್ಲಿಂದ ಹತ್ತದೆ ಕಲ್ದು ಇತ್ತನೆ ಎಡ್ಡೇನೆ ಅದೇ ಅಂಚದು ಅಂಡ ಭಕ್ತಿರ್ದು ಮಾತ್ರ ದೇವರ ನಮ್ಮ ಸರಿಯಾದ ಅರ್ಥವಂತೋನರ ಸಾಧ್ಯ. ಆ್ಯಂಡ್ ವೆನ್ ಒನ್ ಈಸ್ ಇನ್ ಫುಲ್ ಕಾನ್ಷಿಯಸ್ನೆಸ್ ಆಫ್ ಮೀ such devotional he can enter into the kingdom of God. ಭಕ್ತಿರ್ದು ಏರು ದೇವರನ್ನ ಅರ್ಥ ಮಂತೋನ್ ಬೇರೆ ಅಂಚಿನಕ್ಲೇ ದೇವರನ ಧಾಮನ ಪ್ರವೇಶ ಮನ್ಪರಿಗೆ ಎಂಟರ್ ಇನ್ ಟು ದ ಕಿಂಗ್ಡಮ್ ಆಫ್ ಗಾಡ್ ಅದೇ ಬೊಕ್ಕ ಖಾಲಿ ಓದೊಟ್ಟಿಗೆ ಅದೇ ಒಂದು ಹೆಚ್ಚಿನಕ್ಲ ತಪ್ಪು ಕಲ್ಪನೆ ಇತ್ತ ಒಂಜಿತ್ತುಲೆ ಪಂಡ ದೇವರನ ಬಗ್ಗೆ ನಮ್ಮ ತೆರಿವುಣೆ ಏತ್ ಇಂಪಾರ್ಟೆಂಟ್ ಪಂಡ ತೆರಿವುಣೆ ಹಿಡ್ದೆ ಉಂಡತೆ ನಮ್ಮ ಅಹಂಕಾರ ಪೋಪನೆ ಅದೇ ದಾಯ ತೆರಿಯೋಡು ಅದೇ ವಿದ್ಯೆ ವಿದುರ ಪಂಪೇರು ಮಹಾಭಾರತಡು ವಿದ್ಯೆ ಫಲ ಕೊರ್ಪುನ ವಿನಯ ಇಪ್ಪುನಾಗ ಮಾತ್ರಗೆ ಅಹಂಕಾರ ಇತ್ತನಕ್ಲ ವಿದ್ಯೆಗೆ ದಾಲ ಅಪ್ಪ ಯಾಕ್ಲಿ ಎತ್ತೇ ತೆರಿದುಪ್ಪಾಡು ಆಗ್ಲಿ ಫಲ ಬರ್ಪೂಜಿ ಒಂದು ಮತ್ತು ರಹಸ್ಯ ಶಾಸ್ತ್ರದ ಅಥವಾ ಮಹಾಭಾರತ ಸ್ಪಷ್ಟವಾದ ಪನ್ಪುಂಡು ಪಂಡ ವಿದುರ ನೀತಿಡೆ 4 ವಿಚಾರನ್ ಪನ್ಪೇರು ಶೀಘ್ರ ಫಲ ಕೊರ್ಪುನ 4ಗೆ ಒಂಜಿ ದೇವತಾನಾಂಚ ಸಂಕಲ್ಪ ದೇವತೆನಕ್ಲೆ ಇಂಚಿನ ಸಂಕಲ್ಪ ಮಂತೆರ್ನ ಅವು ಅವೇ ಕ್ಷಣ ಅಪ್ಪಣಿಗೆ ನಡತ್ ಪೋಪುಣಿ ಇತ್ತ ನಮ್ಮ ಎನ್ನ ವಿಷಯ ನಡಪೆರ್ಲ ಚಾನ್ಸ್ ಉಂಡು ನಡಪಂದು ಇಪ್ಪೆರ್ಲ ಚಾನ್ಸ್ ಉಂಡು ಅದೇ ಅಣ್ಣ ದೇವತೆನಕ್ಲೆ ಇಂಚಿ ನಂಬೇಗ ಒಂಜಿ ಅನುಗ್ರಹ ಮನ್ಪೋಡು ಹಿಂಗೆ ಕೃಪೆ ತೋಜಾವಡು ಅದೇ ಬೇಗ ದಾದ ತಿಕ್ಕೋಡು ಪಂಡ ದೇವತೆನಕ್ಲೆ ಎನ್ನಿಯರಾಗೆ ನಮಗೆ ತಿಕ್ಕದು ಬಿಟ್ಪುಣಿಗೆ ಒಂಜಿನೇದ ದೇವತಾನ ಮಪಿ ಸಂಕಲ್ಪ ರಡ್ನೇದ ಪಂಡ ಬುದ್ಧಿವಂತರು ನಾ ಅನುಭವದ ಪಾತೆರಗೆ ಅದೇ ಇರು ಬುದ್ಧಿವಂತರು ಉಳ್ಳೇರು ತೆರಿನಕ್ಲು ಅನುಭವ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತನಕ್ಲು ಉಳ್ಳೇರು ಅಕ್ಲು ಒಂಜಿ ವಿಷಯ ನಮಕ್ ಪಂಡಗೆ ಅವು ಶೀಘ್ರ ಫಲ ಕೊರ್ಪಣಿಗೆ ಅದೇ ಅವೆಲ್ಲ ಪನ್ಪೇರು ಬಿದ್ದುರ ಈಗ ಅಕ್ಲ ಪಾತೆರಕ್ಕೆ ನೋಡು ಅದೇ ಅಕ್ಲು ಪೊಕ್ಕಡೆ ಪನ್ಪುಜರಿಗೆ ಅದೇ ಮನಸ್ಸು ಬತ್ಲೆ ಪಂಡ ಅಕ್ಲ ಅನುಭವದ ಪನ್ಪೇರು ಅವು ಇತ್ತೆ ಈ ಆಡೆ ಪೋಡ್ಚಿ ಅಂಚ ಮನ್ ಪೋಡ್ಚಿ ತುಲ ಈ ಹಾಲಪ್ಪ ಪೋಯೇನ ಆ ಹಾಲಾದ ಅಪ್ಪ ನೈಟ್ ಅದೇ ಕೆಲವರು ನಮ್ಮ ತುಪ್ಪ ಏತ್ ಪಂಡಲ ಅಕ್ಲಕ್ಕೆ ಏನು ಜೇರು ಐಕ್ ಆಪೋಸಿಟ್ ಪನ್ಪೇರು ಅಕ್ಲ ಪೂರಂದು ಆಪಣ್ ತೇಸ್ನೇಸ ಆಪಣ್ ಬುಕ್ಕೊಂಜಿ ಪನ್ಪೇರು ವಿದ್ಯಾ ವಿದ್ಯೆ ವಿನಯ ಇತ್ತನ ಮಾತ್ರ ಫಲ ಕೊರ್ಪುನಿಗೆ ವಿದ್ಯೆ ಎತ್ತದ ವಿನಯ ಇಜ್ಜಿನ ಅವಿದ್ಯೆ ಇಕ್ಲ ಕೆಲಸಕ್ಕೆ ಬರ್ಪುನ್ನೆ ಇಜ್ಜವು ಅವೇ ವಿದ್ಯೆ ಪನ್ಪುನ ಉಪ್ಪುನ ಶಾಸ್ತ್ರ ಪನ್ಪುಣ್
ನಮ್ಮ ಸರಿ ಮಂತೋನೆ ಇರತ್ತೆ. ನಮ್ಮ ಈತಕ್ಕೇನು ಆ ಭಗವದ್ಗೀತೆ, ಭಾಗವತಂ, ಗರುಡ ಪುರಾಣ ಮತ್ತು ನಮ್ಮ ಸರಿ ಮಂತೋನೆ ನಮ್ಮ ಪ್ಯೂರಿಫೈ ಮನ್ಪಿರತ್ತೆ. ಬೊಕ್ಕ ಲಾಸ್ಟ್ದು ಒಂಜಿ ಪನ್ಪೇರು ಏರು ಬೊರ್ಚನ ಕೆಲಸ ಮನ್ಪೇರಿಗೆ ಅಕ್ಲು ಶೀಘ್ರವಾದ ನಾಶ ಆಪೇರಿಗೆ. ನಿಮ್ಮ ಹತ್ರ ಮಾತೆರೆಗಳ ದಾದಾವು ಈ ವಿಷಯದ ಒಂಜಿ ಡೌಟ್ ಬರು. ಈತ್ತು ಜನ ಈತ್ತು ಬೊರ್ಚನ ಕೆಲಸ ಮನ್ಪೇರಿಗೆ ಅಕ್ಲು ಅಲ್ಪ ನಾಶ ಆಪುನೇನು ಅಂಡ ಅಕ್ಲ ನಾಶ ಉಂಡತೆ ಅಪ್ಪಗನೆ ಸ್ಟಾರ್ಟ್ ಆಪುನಿಗೆ ಆಂಡ ಇಂಚ ಪನ್ಪೇರು ಪಂಡ ಪೆರ್ಮರಿ ನಿಂಗ್ ನಂಚೆನೆ ಅದೇ ಪೆರ್ಮರಿ ದಾದ ಅನ್ಪುಂಡು ಒಂಜಿ ಸುತ್ತು ಬಾರ್ದು ಕುಳ್ಳು ಉಂಡತೆ ನಮಗೆ ಮಾತೆಲ್ಲ ಗೊತ್ತುಂಡು. ಚಿರುಂಟು ಬಾರ್ದು ಅದೇ ಐತ ನಡುಕು ಆಣೆ ಕಾರ್ದಿಂದಲ್ಲ ಇಲ್ಲ ಮಗತು ಪಾಂಡಿಗೆ ಅದೇ ಕೇಂದುಪ್ಪಾರು ಪಣ ಐಕು ಒಂಜೊಂಜೆಟ್ಟು ದೇವರ ಶಕ್ತಿ ಕೊರ್ಪಾರು. ಅಂಚದು ಅವು ಒಂಜಿ ಪ್ರಾಣಿನು ಅದೇ ಇಂದು ಮಂತದ ಬಾಯಿ ಪಾಂಡು ಅದೇ ತರೇನು ನಿಂಗಣ್ಣು ಬಾಕಿದ ನಲ್ಲ ಉಲಾಯಿ ಪೋತು ಅಪ್ಪಗನೆ ನಮ್ಮ ಎನ್ನೋಡು ಆಯ್ತಾ ಕತೆ ಮುಗೀಣು ಅಂಚೆನೆಗೆ ಇದು ಬೊರ್ಚನ ಕೆಲಸ ಮನ್ಪೇರು ಅಕ್ಕಲ್ನ ನಾಶ ಶೀಘ್ರಡೆ ಅಪ್ಪುಣು ಪನ್ಪೇರು ಅಂಡ ಮೆಲ್ಲ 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 ಆತು ಅದೇ ಕೆಲವರು ಅಂಚ ನಮ್ಮ ಇಂಚೆನ್ನುವ ಇಜ್ಜಿ ಅಕ್ಕಲ ಆತು ಮನ್ಪೇರು ಆತು ಬೊರ್ಚನ ಮನ್ಪೇರು ಆಂಡಲ್ಲ ಅಕ್ಲ ಆತು ಎಡ್ಡೆ ಅವನುಂಡತೆ ಇಜ್ಜಿ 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 ಸಮೂಲಸ್ತು ವಿನಶ್ಯತಿ ಅದೇ ಮುರಲ್ಲ ನಮ್ಮ ತುಯ್ಯ ಮಹಾಭಾರತ ಶ್ಲೋಕ ಭಾರಿ ಪೊಲ್ಲುದ ಶ್ಲೋಕ. నువ్వే ಪ್ರಶ್ನೆ ಮುರಲ್ನ ರಿಪೀಟ್ ಏನ್ ಪಂಡದಿತ್ತದೆ ಅಂಚದು ನಮಕ್ ಅಂಚ ತೋಜು ಅಕ್ಲು ಮಿತ್ತು ಬತ್ತಲೇಕ ಮಸ್ತು ಜನ ಇಂದು ಆಪೇರು ಮಸ್ತು ಫೇಮಸ್ ಆಪೇರು ಇಜ್ಜಿ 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 ಅಂಚದು ಪಂಡ ಫುಲ್ ಇಂಚ ಕೌರವೇರ್ ನಾಶ ಆಪೇರು ಅಂಚೆನ್ ನಾಶ ಆಪೇರಿಗೆ ಅಂಚದು ನಮ್ಮ ದೇವರನ ಬಗ್ಗೆ ತಿರುವುನ ಅದೇ ಭಕ್ತಿರ್ದು ಅಂಚದು ಶಾಸ್ತ್ರಗಳ ಅಂಚೆನೆ ಮಾತೆರೆಗಳ ಅರ್ಥ ಅದೇ ಏತ್ ಭಕ್ತಿ ಉಂಡ ಆತ್ ಎಡ್ಡೆಡು ನಮ್ಮ ಶಾಸ್ತ್ರ ನಮಕ್ ಅರ್ಥ ಆಪುಂಡು ಅದೇ ಭಕ್ತಿ ಶ್ರದ್ಧೆ ಐಕೋಸ್ಕರ ಮತ್ತು ಪ್ರತಿಯೊಂದು ಕ್ಲಾಸ್ ಸ್ಟಾರ್ಟ್ ಮನ್ಮದಾಯ ಪ್ರಾರ್ಥನೆ ಮನ್ಪುನತೆ ಸೀದಾ ಪೋದು ಸ್ಟಾರ್ಟ್ ಮನ್ಪೂಜೆ ಅದೇ ಆ ವಿದ್ಯೆ ಬರೋಂಡ ಆತ್ ಸುಲಭ ಇಜ್ಜಿ ಅದೇ ದೇವರನ ಜ್ಞಾನ ಅಂಚ ಬರ್ಪೂಜೆ ಮಾತೆರೆಗಳ ಬರ್ಪೂಜೆವು ಅದೇ ಅದೇ ಅವು ದೇವರ ಪನ್ಪೇರು ಅದೇ ಇಂಚ ನಮ್ಮ ಶಾಸ್ತ್ರ ಪನ್ಪುನು ಒಂಜಿ ಉಪನಿಷತ್ತು ತುಲೆ ಹೆಚ್ಚಿನಾಗ್ಲೇ ಗೊತ್ತುಜ್ಜಿ ಪಂಡೇರು ನೆತ್ತಪಿರವು ಡೀಪ್ ಸ್ಟಡಿ ಮಂದೇರು ವೇದ ಪುರಾಣ ಉಪನಿಷತ್ತು ಅಂಚಿನಕ್ಲಿಗೆ ಮಾತ್ರ ಗೊತ್ತಂದೆ ಬಾಕಿದ ಈ ವಿಷಯ ಪಂಡದೆ ಕುರುಪುಜರ್ ನಮಕ್ ಒಂಜಿ ಉಪನಿಷತ್ತು ಓದುನ್ಲ ಶಾಂತಿ ಮಂತ್ರದೊಟ್ಟಿಗೆ ಸ್ಟಡಿ ಮನ್ಪುಡು ಪನ್ಪೇರು. ಇದು ಈಶಾವಾಸ್ಯ ಉಪನಿಷತ್ಲದೆ ಐತೆ ಶಾಂತಿ ಮಂತ್ರವು ಓಂ ಪೂರ್ಣಮದ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಮೇವ ವಶಿಷ್ಯತೆ ಇಂಚ ಅಂಜನೆ ಕೃಷ್ಣ ಯಜುರ್ವೇದ ಐತ ಶಾಂತಿ ಮಂತ್ರ ಓಂ ಸಹನಾವವತು ಸಹನೋ ಭುನಕ್ತು ನಿರ್ದು ಸ್ಟಾರ್ಟ್ ಆಪ್ ಇಂಚ ಪುರ ತರೀಕ ಉಂಡು ಪದ್ಧತಿ ಉಂಡು ಇಂಚ ನಮ್ಮ ತರೀಕದ ಮುಖಾಂತರನೇ ವಿದ್ಯೆ ಕಲ್ತನ ಅವು ನಮಕ್ ಫಲ ಕೊರ್ಪುನು ಇಂಚಲ ಕಲ್ತನ ಅತೆ ಸೀದ ಪಂಡ ಅರ್ಥ ಆಪುಣ್ಣೆ ಜವು ಗೊತ್ತಲ ಜವು ನಮ್ಮನ್ನು ಪ್ಯೂರಿಫೈ ಮನ್ಪುಲ್ಲ ಇಜ್ಜಿ ಅಂಚ ತುಲೆ ಮುಲ್ಪ ಭಗವಂತ ಪನ್ಪೇರು ಅಂಚ ಭಕ್ತಿರ್ದು ಮಾತ್ರ ನಮ್ಮ ದೇವರೇನ ಅರ್ಥ ಮಂತೋನೊಲಿ ತತ್ವತ ಪಂಡ ಸತ್ಯ ಇನ್ ಟ್ರೂತ್ ಸರಿಯಾದ ಅರ್ಥ ಮಂತೊಂಡನೆ ನಮ್ಮ ದೂರ ಪೋಪ ದೇವರ ನಾಡೆ ಪೋಪ ಅದೇ ಏತು ಪನ್ಪೇರು ಪಂಡ ಬೇತೆ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪೇರು ಅಂಚದು ನಮ್ಮ ದೇವರನೇನು ಸರಿಯಾದ ಅರ್ಥ ಮಂತು ನೋಡಿಗೆ ದೇವರ್ಲ ಒಂಜೆ ಯಾನ್ಲ ಒಂಜೆ ಎಂದು ಪಂಡದು ತೆರಿಂಡಗೆ ಆ ವಿದ್ಯೆ ಪ್ರಯೋಜನ ಕೊರ್ಪೂಜಿಗೆ ದಾಲ ಪ್ರಯೋಜನ ಬರ್ಪೂಜಿಗೆ ಅಂಚಿನ ಜ್ಞಾನ ಪ್ರಯೋಜನನೇ ಇಜ್ಜಿಂದ ಪನ್ಪೇರು ಅಂಚೆನೆ ಶಾಸ್ತ್ರ ನಮಕ್ ಪನ್ಪುನೆ ಅಂಚದ್ ಭಕ್ತಿರ್ದು ಮಾತ್ರ ನಮ್ಮ ದೇವರೇನ ತೆರೆಯೋನೆರ ಸಾಧ್ಯ. ಅಂಚದು ಇತ್ತ ನಮ್ಮ 13ನೇ ಶ್ಲೋಕ ಅವೇ ಅಂಚದು ಒಂಜಿ ಶ್ಲೋಕ ಪನ್ಪುನೆಕ್ಲ ಆತ್ ಮಹಿಮೆ ಉಂಡು ಅಂಚದು ಏರು ಶ್ಲೋಕ ಪನ್ಪೇರು ಅಕಲ್ನ ಪೂರ ಶ್ರದ್ಧಾ ಭಕ್ತಿ ಒಂದು ಭಾಗವತನೇ ಪನ್ಪುಂಡು ಅದೇ ಯಾನತ್ ಪನ್ಪುನೆ ಎಂಬ ಶ್ಲೋಕ ತೋಜಾದ್ ಬಿಡ್ಪೆ ಅವೇ ಮಾತೆರೆಗ್ಲ ಭಾಗವತಮುಡು ಭಾರಿ ಭಾಗವತಮುಡು ಇಜ್ಜನ್ನ ವಿಷಯ ಇಜ್ಜಿ ಭಾಗವತಮುದ 16ನೇ ಸ್ಕಂದ ಆಯ್ತಾ 13ನೇ ಅಧ್ಯಾಯ ಲಾಸ್ಟ್ ಅಧ್ಯಾಯ ದ ಗ್ಲೋರೀಸ್ ಆಫ್ ಶ್ರೀಮದ್ ಭಾಗವತಂ ಆಯ್ತಾ 18ನೇ ಶ್ಲೋಕ ಭಾರಿ ಸ್ಪಷ್ಟವಾದ ಪನ್ಪೇರು ತುಲೆ
ಶ್ರೀಮದ್ಭಾಗವತಂ ಪುರಾಣಮಮಲಂ ಯದ್ವೈಷ್ಣವನಾಂ ಪ್ರಿಯಂ ಯಸ್ಮಿನ್ ಪರಮಹಂಸ್ಯಮೇಕಮಮಲಂ ಜ್ಞಾನಂ ಪರಂ ಗೀಯತೆ ತತ್ರ ಜ್ಞಾನವಿರಾಗಭಕ್ತಿಸಹಿತಂ ನೈಷ್ಕರ್ಮ್ಯಮಾವಿಷ್ಕೃತಂ ತಚ್ಶೃಣ್ವನ್ ಸುಪಠನ್ ವಿಚಾರಣಪರೋ ಭಕ್ತ್ಯಾ ವಿಮುಚ್ಯೆ ನರಃ. The Srimad Bhagavatam is a spotless Purana. ಅಮಲ ಪುರಾಣ ಅಂತ ಪಂಪೇರು. ಶ್ರೀಮದ್ ಭಾಗವತಂ ಅತಿ ಶ್ರೇಷ್ಠವಾಯಿನ. ಇಟ್ ಈಸ್ ಮೋಸ್ಟ್ ಡಿಯರ್ ಟು ದ ವೈಷ್ಣವಾಸ್. ಅದೇ ವಿಷ್ಣು ಯದ್ ವೈಷ್ಣವನಾಂ ಪ್ರಿಯಂ. ವಿಷ್ಣು ಕೃಷ್ಣನ ಭಕ್ತರಿಗೆ ಭಾರಿ ಇಷ್ಟವಾಯಿನ ಗ್ರಂಥಗೆ ಶ್ರೀಮದ್ ಭಾಗವತಂ. ಬಿಕಾಸ್ it describes the pure and supreme knowledge of the Paramahamsas. Ade Paramahamsa. Paramahamsam ekam amalam. Ade Paramahamsar panda pura durgunardu bidugada panda top most devotee aklu. Ade kama, krodha, lobha, moha, mada, matsara andu pura podu shuddha ainaklen Paramahamsa andate ide ಇದೆ ಉಪನಿಷತ್ತುಡ್ಲ 108 ಉಪನಿಷತ್ತುಡು ಒಂಜಿ 2 ಉಪನಿಷತ್ತುಂಡು ಅವು ಪರಮಹಂಸರ್ನ ಲಕ್ಷಣ ಪನ್ಪುಂಡು. ಸನ್ಯಾಸ ಪರಮಹಂಸ ಉಪನಿಷತ್ತು, ಹಂಸ ಉಪನಿಷತ್ತು ಕೆಲವು ಉಂಡು. ಅವೇ ಐಟು ಪೂರ ಈ ವಿಚಾರ ಪನ್ಪೇರು ಅಕ್ಲೆ ಇಂಚ ಉಪ್ಪೇರು. ಸನ್ಯಾಸ ಧರ್ಮ ಇಂಚಿನ ಪರಮಹಂಸರ್ನ ಅವು ಸುಮಾರು ವಿಸ್ತರಣೆ ಐಟು ಕೊರ್ಪೇರು. ಪರಮಹಂಸ ಪಂಡ ಪುರಾ ಬೊಚ್ಚಂದನ ಗುಣರ್ದು ಬಿಡುಗಡೆ ಆಯ್ನಕ್ಲು. ದಿಸ್ ಭಾಗವತಂ ರಿವೀಲ್ಸ್ ದ ಮೀನ್ಸ್ ಫಾರ್ ಬಿಕಮಿಂಗ್ ಫ್ರೀ ಫ್ರಮ್ ಆಲ್ ಮೆಟೀರಿಯಲ್ ವರ್ಕ್. ನಮಕೊಂದು ಭಾಗವತಂ ಕಲ್ಪೌಂಡು ನಮ್ಮ ಇಂಚ ಭೌತಿಕ ಜಂಜಾಟದ ಪಿದೈ ವರ್ಪನೇನು ಅವೇನು ಭಾಗವತಂ ಕಲ್ಪೌಂಡು. ಐತ ಒಟ್ಟಿಗೆ ಅವು ಕಲ್ಪವನೆ ಮಾತ್ರ ಅತ್ತಿಗೆ ಟುಗೆದರ್ ವಿತ್ ದ ಪ್ರೋಸೆಸ್ ಆಫ್ ದ ಟ್ರಾನ್ಸಿಡೆಂಟಲ್ ನಾಲೆಜ್ ನಮಗ ದಿವ್ಯ ಜ್ಞಾನಂ ಪರಂ ಗೀಯತೆ. ಶ್ರೇಷ್ಠವಾಯಿನ ಜ್ಞಾನ ಕೊರ್ಪುನಿಗೆ ಜ್ಞಾನಂ ಪರಂ ಗೀಯತೆ ಆತೆ ಅತ್ತಂದೆ ಮೂಜಲ್ನ ಕನದ ಕೊರ್ಪುನಿಗೆ ತತ್ರ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ. ನಮಗ ದೇವರನ ನಾಲೆಜ್ ಇಲ್ಲ, ವೈರಾಗ್ಯಲ ಬರ್ಪುಣಿಗೆ, ಭಕ್ತಿಲ ಬರ್ಪುಣಿಗೆ ಅಂಚದು ಪಣ ಏರಿಗೂ ಸೀರಿಯಸ್ ಆದ ಭಾಗವತಂನ ಅರ್ಥ ಮಂತೋನರ ಉಂಡಿಗೆ. Anyone who seriously tries to understand Srimad Bhagavatam, who properly hears and chant it with devotion, become completely liberated. ತುಲೆ ಭಾಗವತನೇ ಪನ್ಪು ಐಕೋಸ್ಕರ ನಮ್ಮ ಯಾಪ್ಪಲ ಭಾಗವತಂಕೆ ನೋಡು ಅದೇ ನಿತ್ಯಂ ಭಾಗವತ ಸೇವಯ ಅಂಚದು ಚಾಂಟ್ ಮನ್ಪೋಡಿಗೆ ಅದೇ ಪಟನ್ ಚಾಂಟ್ ಪಣ್ಣು ಈ ಶ್ಲೋಕ ಪಂಡಲೆ ಅವನು ಆತ್ತು ಮಹಿಮೆ ಉಂಡು ಭಾಗವತಂ. ಅಂಚದು ಭಕ್ತಿ ಅದೇ ಅಂಚದು ಮೂಜೆಲ್ಲ ನಮಕ್ ಕನ್ನತ್ ಕೊರ್ಪುಂಡು ಜ್ಞಾನ ಭಕ್ತಿ ವೈರಾಗ್ಯ. ಅಂಚದು ಅಕ್ಲೆಗ್ ಭಕ್ತಿ ಬರ್ಪುಂಡು ಅದೇ ಭಕ್ತಿ ಬತ್ತದ ಅಕ್ಲು ಸಂಪೂರ್ಣ ಈ ಭೌತಿಕ ಜಂಜಾಟದ ಪಿದೈ ಬರ್ಪೇರಿಗೆ ಕೀನ್ವೇರು ಇದೇನು ಪಠನ ಮನ್ಪೇರು ಅದೇ ಐತ ವಿಷಯ ಚರ್ಚೆ ಮನ್ಪೇರು ಅದೇ ಸ್ಪಷ್ಟವಾದ ನಮಗೆ ಭಾಗವತಡೆ ಗೊತ್ತಾಪುಣವೇ. ಅಂಚದು ಒಂಜಿ ಶ್ಲೋಕಗಳ ಆತು ಮಹಿಮೆ ಉಂಟು. ಅಂಚದು ಇತ್ತೆ ನಮ್ಮ 13ನೇ ಶ್ಲೋಕ ಪನ್ಕಯಾನು 2 ಸರಿ ಪನ್ಪೆ ಆಯ್ತು ವರ ಪಂಡ ಅದೇ ಅಂಚದು ಬೊಕ್ಕ ನಮ್ಮ 3 ಸರಿ ಪನ್ಪವೆ. ಅಂಚದು ಒಂಜಿ ಶ್ಲೋಕಲ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿರ್ ಪನ್ಪದೆ ನಮ್ಮನ ಮಿಸ್ಟೇಕ್ ಆಪು ಅವೇ. ಅಂಚದು ಪ್ರಭುಪಾದ ಈತ್ತು ರಾತ್ರಿ ಇಡೀ ಕುಲ್ಲುದು ಟ್ರಾನ್ಸ್ಲೇಟ್ ಮಂದೇರ್ ಪದ ಪದ ದಾಯ ಪಂಡ ನಮ್ಮ ಎಡ್ಡೆಡ್ ಕಲ್ಪೋಡು ಅದೇ ಭಾಗವತಂ ನಮ್ಮ ಎಡ್ಡೆಡ್ ಕಲ್ಪೋಡು ಸುಮಾರು ಉಂಡಿತ್ತೆ. ಪುರಾಣ ಮತ್ತು ಪನ್ನೆರೆ ಪೋಣ ಉಂಡತೆ ಈತ್ತು ವಿಚಾರ ಉಂಡೈಟ್ ಇಜ್ಜನ ವಿಚಾರ ಇಜ್ಜಿ ಪುರಾಣ ಪೂರ ನಮ್ಮವು ತೆರಿಯೋಡಾಯಿನ ಮೈನು ಆಯ್ತು ಎಸೆನ್ಸ್ ಉಪ್ಪುನ ಭಾಗವತಂ. ವೇದವ್ಯಾಸರ್ನ ಫೈನಲ್ ಪುರಾಣ ಪಂಡ ಭಾಗವತ ಪುರಾಣ. ಐದು ಬೊಕ್ಕಾರು ಒಂಜಿ ಬುಕ್ಲ ಬರೀತಿದ್ದಾರೆ ಫೈನಲ್ ವರ್ಕ್. ಅದೇ ನಮ್ಮ ಭಾಗವತಡೆ ಗೊತ್ತಾಗ ಭಾಗವತದ 1ನೇ ಸ್ಕಂದದ 4, 5 ಆಜಿ ಈ 3 ಅಧ್ಯಾಯ ತುಂಡ ಸ್ಪಷ್ಟವಾದ ಗೊತ್ತಾಪ. 4ನೇ ಅಧ್ಯಾಯ ಪೂರ ಬರ್ಪುಂಡು ಅರೆ ಇಂಚ ಒಂಜಿ ವೇದ ಇತ್ತು 4 ಭಾಗವಂತೇರು ಬೇತೆ ಬೇತೆ ವಿವರಿಸ್ಯಾರ. ರಾಮ ಮಹಾಭಾರತ ರಚನೆ ಅಂತಾರೆ ಅದೇ ಆತು ಮಂತಲ್ನ
ಹೀ ಈಸ್ ಡಿಸ್ಸ್ಯಾಟಿಸ್ಫೈಡ್, ಅವರಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿಗೆ. ಅದೇ ಅವ್ರ ಯೋಚನೆ ಮಂತೊಂದು ಆಶ್ರಮ ಕುಲ್ಲುದು ಉಪ್ಪುನಗಾಡೆ ಅವ್ರನ್ನ ಗುರು ಬತ್ತೇರು ನಾರದ್ ಮುನಿ ಬತ್ತೇರು. ಪನ್ಪೆರಾರು ಇರು ಪೂರ ಕೆಲಸ ಮಂತರ ಆಂಡಲ ದಾಲ ಮನ್ಪಂದ್ ಲೆಕ್ಕ ಉಳ್ಳರತ್ತ ಅಂದು. ಅದೇ ಐಕ್ ವೇದವ್ಯಾಸರು ಪನ್ಪೇರು ಅಂದು ಈರು ಎನ್ನ ವಿಷಯ ಎಂಚಿನ ಪುರ ಪಂಡರ ಪುರ ಸತ್ಯ ಅಂದು. ಯಾನ್ ಈತು ಪುರ ಮಂತೆ ಜನಕಲ ಕಲ್ಯಾಣ ಗಂಡ ಇಂಕು ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಪೂರ ಓಲ ಇಂಕು ಮಿಸ್ ಆತಜಿ ಪೂರ ಪಂತೆತ್ತ ದಾದ ಸಂತಿ ಎಂಚಿನ ಒಂಜಿ ಮಿಸ್ ಆತು ನಾವು ದಾದ ಕೊರತೆ ಹಿಂಗೆ ಗೊತ್ತಾ ಒಂದು ಇಜ್ಜಿನ್ ಪೂರ ಪನೋಡ అయిన ಪೂರ ಏನ್ ಪಂತೆ ಅಂಡಲ ఒక ಅರೆಗು ನಾ ವೇದವ್ಯಾಸರು ಪನ್ಪೇರು ಪಂಡ ಈರು ಸ್ವಯಂಭೂ. ಅದೇ ಅಂಚದು ಅರೆಗ್ ಬ್ರಹ್ಮ ಕೊರ್ಪುನ ರೆಸ್ಪೆಕ್ಟನ್ ಕೊರ್ಪೇರಿಗೆ ವೇದವ್ಯಾಸರು ನಾರದೇರಿಗೆ ಪಂಡ ಇರು ಪಂಡ ಪೊಪ್ಪ ಅಮ್ಮ ಇಜ್ಜಂದನ ಅದೇ ಬ್ರಹ್ಮನ ಮಾನಸ ಪುತ್ರಿಯರು. ಅಂಚದು ಇರು ಪ್ರತಿಯೊರಿಯಲ್ಲ ಅಂತರಂಗನ ಪ್ರವೇಶ ಮನ್ಪರು ಡಯಾಗ್ನೋಸ್ ಮನ್ಪರ ఆయన ಇಂಚಿನ ಸ್ಥಿತಿ ಇತ್ತಲೇ ಇರೆಗ ಅರ್ಥ ಆಪು. ಅಂಚದು ಇರು ಪನ್ಲೆ ಇಂಕನ್ ಅಂಚದು ಇಂಕ ದಾನ್ನೇ ತೃಪ್ತಿ ತಿಕ್ಕೊಂದಿಜ್ಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಈತು ಮಂತಲ್ಲ ಎಂಕೋಸ್ಕರ ಅಂದಾಲ ಮಂತಿ ಪೂರ ಜನಕ್ಲಿಗೆ ಎಡ್ಡೆ ಆವಡನ್ ಮಂದೆ ಐಕಾರ್ ಪನ್ಪೇರು ಇರು ಪೂರ ಪಂತಾರು. ಅದೇ ಜಾಸ್ತಿ ಅದು ಇರುವೈಕ್ ಪುರುಷಾರ್ಥಗೆ ಒತ್ತು ಕೊಡ್ತಾರೆ. ಧರ್ಮ ಅರ್ಥ ಕಾಮ ಮೋಕ್ಷ ಗಂಡ ನಾ ವಾಸುದೇವ ಸ್ಯ ಮಹಾತ್ಮ್ಯ ಹಿ ಅನುವರ್ಣಿತ ಅಂದು ಪನ್ಪೇರು. ಅಂಚದು ಪಂತಜರಂದು ಇಜ್ಜಿ ಭಗವಂತನ ಮಹಿಮೆನ್ ಪಂತೇರು ಆಂಡ ಪಣ್ಣ ಯಾದು ಜಿಂತು. ಅದೇ ಈ ಕಲಿಯುಗದ ಅಕ್ಲೆಗೆ ಇಡೇಡೇಟ್ ಪಂಡ ಅರ್ಥ ಆಪುಜಿ. ಅದೇ ಪಂಡ ಇರೊಂಜಿ ಅಂಚಿನ ಒಂಜಿ ಗ್ರಂಥ ರಚನೆ ಮನ್ಪೋಡು ಆಯ್ತು ಫುಲ್ಲು ಭಗವಂತನ ಗುಣಗಾನ ಜಿಂಜಿದು ಉಪ್ಪುಡು ಲಾಸ್ಟ್ ಪನ್ಪೇರು ಆಜಿನ ಅದೇಡ ಅವೇ ಬರ್ಪುಂಡು ಏತದ್ದಿ ಆತುರ ಚಿತ್ತಾನಂ ಪಂಡ ಕಲಿಯುಗದಲ್ಲಿ ಪೂರ ಡಿಸ್ಟರ್ಬ್ ಆಯ್ನಕ್ಲ ಆತುರ ಚಿತ್ತ ಆಯ್ನಕ್ಲಿ. ಎತ್ತದ್ದಿ ಆತುರ ಚಿತ್ತಾನ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಮಾತ್ರ ಸ್ಪರ್ಶ ಇಚ್ಛಯ ಪಂಡ ಇಂದ್ರಿಯ ತೃಪ್ತಿಡೇ ತೊಡಗನಕ್ಲಿ. ಭವಸಿಂಧೋ ಪ್ಲವೋ ದೃಷ್ಟೋ ಹರಿಚರಿಯಾನು ವರ್ಣನಂ ಅಂಚದ ಅಕ್ಲಿಗಿ ಭವಸಾಗರನ್ ದಾಟರೆ ಹರಿಚರಿಯಾನು ವರ್ಣನಂ ಭಗವಂತನ ಗುಣಗಾನದ ಜಿಂಜಿನ ಒಂಜಿ ಗ್ರಂಥನಿ ರಚನೆ ಮನ್ಪುಡು ಐಕೋಸ್ಕರ ಅವ್ರ ಭಾಗವತಂ ರಚನೆ ಮನ್ಪೇರು. ಅವೇ ಅರ್ನ ಆಶ್ರಮ ಪೂರ ಎಲ್ಲ ಅಡ್ಡೇಡು ಪೂರ ಬರ್ಪುಂಡು. ಪಣ ದುಃಖ ಕಾರಣ ಇಂಚಿನ ಭಾಗವತದ ಮಹಿಮೆ ಇಂಚಿನ ಪೂರ ಪನೊಂದು ಪೋಪೇರು ಭಾಗವತ ಬಿಡ ಆತು ಪೊರ್ಲುದ ವಿವರಣೆ ಉಂಟು ಭಾರಿ ಇಂಟ್ರೆಸ್ಟಿಂಗ್ ಉಂಟು. ಪೂರ ಭಾಗವತದ ಒಂಜೊಂಜಿ ಚಾಪ್ಟರ್ ಲಂಚೇನೆ ಮಸ್ತ್ ಪೂರ ಭಾರಿ ಇಂಟ್ರೆಸ್ಟಿಂಗ್ ವಿಷಯ. ಫಸ್ಟಿಗೆ ಒಂಚೂರು ಬಂಗ ಅವು ಇತ ಹೊಸ ಭಕ್ತರಿಗೆ ಒಂಜಿ 2-3 ಶ್ಲೋಕ ದಾಟೆರೆ ಭಾರಿ ಕಷ್ಟ ಆಪುಂಡು ಮುಖ ಆಜಿ ಪ್ರಶ್ನೆಲ ಅಂಚೆನೆ ಅರ್ಥ ಆಪುಂಡು ಇಂಚಿ ಅಂಡ ಭಕ್ತರನ್ನ ಸಹಾಯ ಕಲ್ತಂಡ ಕೇಂಡ ಬೊಕ್ಕ ಅಕ್ಲೆಗೆ ಐಟು ಇಂಟ್ರೆಸ್ಟ್. ಅದೇ ಪಂಡ ಈತ ಆಸಕ್ತಿ ಬರ್ಪುಂಡು ಪಂಡ ಅಕ್ಲೆಗೆ ವಾತ್ತೊಂದು ವಾದು ಕೊಡ್ಪುಂಡು. ಅದೇ ಓದೋಡು ಹಿಂಗೆ ಕಲ್ಪೋಡು ಅಂಚಿನ ಒಂಜಿ ಭಯಂಕರ ಡಿಸೈರ್ ಡೆವಲಪ್ ಆಪು ಬೇತಕ್ಲು ವಾ ಗ್ರಂಥನ ತೂಪುಜರಿಗೆ ಭಾಗವತಡಿ ಇಂಟ್ರೆಸ್ಟ್ ಆಸಕ್ತಿ ತೋಜನಕ್ಲು ಆತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಶ್ರೀಮದ್ ಭಾಗವತಂ ಪೂರ ಪುರಾಣಲ ಪನ್ಪುಂಡು ಪದ್ಮ ಪುರಾಣಲ ಸೀದಾ ಪನ್ಪೇರು ಭಾಗವತ ತೂಯಿನಕ್ಲೆ ಬೇತ ಗ್ರಂಥಲ ತೂಪನಾಗತ್ತಿ ಇಜ್ಜಿನ್ ಇಟ್ ಪೂರ ವಿಷಯನ್ ಪಂತೇರು. ಅವೇ ಅಂಚದ ಈ ಶ್ಲೋಕ ನಮ್ಮ ಪನ್ಕ 13ನೇ ಶ್ಲೋಕ ಮೂಜಿ ಸರಿ ಪನ್ಪವೆ. ಏವಂ ತ್ರಿವೃತ್ ಅಹಂಕಾರೋ ಭೂತ ಇಂದ್ರಿಯ ಮನಮಯೇ ಸ್ವ ಅಭಾಸೆ ಲಕ್ಷಿತ ಅನೇನ ಸತ್ ಆಭಾಸೇನ ಸತ್ಯಧೃಕ್. ಏವಂ ತ್ರಿವೃದಹಂಕಾರೋ ಭೂತೇಂದ್ರಿಯ ಮನೋಮಯೇ ಸ್ವಭಾವೈಸೆ ಲಕ್ಷಿತೋ ನೇನ ಸದಾಭಾಸೇನ ಸತ್ಯಧೃಕ್. ಏವಂ ತ್ರಿವೃದಹಂಕಾರೋ ಭೂತೇಂದ್ರಿಯ ಮನೋಮಯೇ ಸ್ವಭಾವೈಸ್ಲಕ್ಷಿತೋ ನೇನ ಸದಾಭಾಸೇನ ಸತ್ಯಧೃಕ್. ಮಾತೆಲ್ಲ ಶ್ಲೋಕ ಪಲ್ಯವೇನು ಮಾತೆಲ್ಲ ಅನ್ಮಿಟ್ ಮನ್ಪ. ಹರೇ ಕೃಷ್ಣ.
एवं यमनामये अपास्तेन निवृत्तां मनामये स्वा अपास्तेन मनोमये स्वभावशैल तेन एवं त्रिवृत्तर भूतेन्द्रियमनामये स्वापास्तेन एवं त्रिवृद्धहंकारो भूतेन्द्रियमानुमये स्वभावैस्तलक्षितो नेन सदा भासेन सत्यदृक् एवं ಈ ರೀತಿ ತ್ರಿವೃತ್ ಪಂಡ ಮೂಜು ವಿಧವಾದ ಮೂಜು ವಿಧ ಪಂಡ ಅಹಂಕಾರ ಒಂಜಿನದ ಭೂತ ಇಂದ್ರಿಯ ಮನ ಮಯಿ ಶರೀರ ಇಂದ್ರಿಯ ಮನಸ್ಸರ್ದು ಕೂಡ ಅವೇ ಅಹಂಕಾರ ಪಂಡ ಮೂಜು ಟೈಪ್ದ ಅಹಂಕಾರ ಪನ್ಪೇರು ಮೂಜು ವಿಧವಾಯಿನ ಅಹಂಕಾರಗೆ ಶರೀರತೆ ಪಂಡ ಬೇತೆ ಬೇತೆ ಲೆವೆಲ್ ಉಂಡು ಪಂಡ ಒರಿಯನ ಕಲ್ಪನೆ ಕೆಲವರು ಪಂಡ ಇತ ನಮ್ಮ ತೈತರೆ ಉಪನಿಷತ್ತು ಪನ್ಪೇರು ಪಂಚಕೋಶ ಅದೇ ಒಂಜೊಂಜೆ ಪಂಡ ನಮ್ಮ ಒಂದು ಪಂಡ ಇಟ್ಟು ನಮ್ಮ ಇಂಚ ನಮ್ಮ ಆನಂದಮಯ ಕೋಶದ ಅಡೆ ಎತ್ತೋಡು ಅದೇ ಏನು ಪನ್ಪೇರು ಅಂಚದು ಫಸ್ಟ್ ಎಂಚು ವಾ ಲೆವೆಲ್ ಉಪ್ಪೇರು ಕೆಲವರು ಶರೀರದ ಲೆವೆಲ್ ಉಪ್ಪೇರು ಯಾನಿ ಶರೀರ ನೆನ್ವೇರು ಅದೇ ಏನು ಶರೀರ ಶರೀರಕ್ಕೆ ಪರೆ ಇಂದ್ರಿಯದ ಲೆವೆಲ್ ಉಪ್ಪೇರು ಕೆಲವರು ಮನಸ್ಸದ ಲೆವೆಲ್ ಉಪ್ಪೇರು ಇಂಚ ಶರೀರ ಇಂದ್ರಿಯ ಮನಸ್ಸರ್ದು ಕೂಡ ಸ್ವ ಅಭಾಸೆ ತನ್ನ ಪ್ರತಿಬಿಂಬಲೇರ್ದು ಲಕ್ಷಿತ ತುಯರಾಪುಂಡು ಅನೇಕ್ನ ಪಣ ನೆರ್ದು ಸತ್ ಅಭಾಸೇನ ಬ್ರಹ್ಮಣ್ಣ ಪ್ರತಿಬಿಂಬರ್ದು ಸತ್ಯ ದೃಕ್ ಆತ್ಮ ಸಾಕ್ಷಾತ್ಕೃತ ಜೀವಾತ್ಮ ಪಣ ಆತ್ಮ ಸಾಕ್ಷಾತ್ಕಾರ ಮಂತನ ಆತ್ಮ ಸಾಕ್ಷಾತ್ಕಾರ ಪಡೆಯಿನೈ ಸುರು ಮೂಜು ವಿಧತ್ತ ಅಹಂಕಾರ ಅದೇ ಪಂಡ ಒಂಜಿನದ ದೇಹ ರಡ್ನೆದ ಇಂದ್ರಿಯ ಮೂಜಿನದ ಮನಸ್ಸಡ್ ಪ್ರತಿಬಿಂಬಿತ ಪಂಚದ ಪ್ರಭುಪಾದ ಮುಲ್ಪ ಪನ್ಪೇರು ಭಾವಾರ್ಥರು ಬಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರು ನೆಟ್ಟು ತುಳಿಯದಾದ ಪನ್ಪೇರು ನಮ್ಮ ತಿರಿಯೋಡಾಯಿನ ವಿಷಯ ಮಸ್ತ್ ಇಂಪಾರ್ಟೆಂಟ್ ಬದ್ಧಾತ್ಮ ಯಾನಿ ದೇಹ ಆದುಲ್ಲೆ ಪಣದ್ ಯೋಚನೆ ಮನ್ಪೇರಿ ಅಣ ಮುಕ್ತಾತ್ಮೆ ಯಾನಿ ಶರೀರತ್ತು ಯಾನ ಚೇತನ ಆತ್ಮ ಪಣದ್ ಯೋಚಿಸವೇ ಈ ಯಾನು ಉಲ್ಲೆ ಪನ್ಪುನ ಅಹಂಭಾವ ಇಜಿಂದ ಅಭಿಮಾನ ಪಂಡದು ಲೆಪ್ಪರಾಪಣಿಗೆ ಯಾನು ಉಲ್ಲೆ ಪನ್ಪುನೇನು ಅಹಂಭಾವ ಇಜಿಂದ ಆತ್ಮಾಭಿಮಾನ ಪಂಡದು ಲೆಪ್ಪರಾತನು ಯಾನ್ ಈ ದೇಹ ಆದುಲ್ಲೆ ಇಜಿನ ಈ ದೇಹಕ್ಕೆ ಸಂಬಂಧಿಸೈನ ಪೂರ ಎನ್ನವು ಪನ್ಪುನ ಅಹಂಕಾರ ಪಂಡದು ಲೆಪ್ಪರಾತಂಡು ಆಂಡ ಆತ್ಮ ಸಾಕ್ಷಾತ್ಕಾರ ಪಡೆದು ಅದೇ ಆತ್ಮ ಸಾಕ್ಷಾತ್ಕಾರ ಪಂಡ ರಿಯಲೈಸ್ ಮನ್ಪುನೆ ಯಾನ್ ಏರು ಅದೇ ಫಸ್ಟ್ ನಮಗೆ ಗೊತ್ತು ಪೂಜಿ ನಮ್ಮ ಎನ್ನದುಪ್ಪ ಯಾನಿ ಶರೀರ ಅಂದು ಪಂಡ ಶರೀರ ಅಂದು ಎನ್ನಂಡ ಆಗ ಜೀವನಡು ಭಾರಿ ಕಷ್ಟ ಬರ್ಪನಿಗೆ ಏತು ಪಂಡ ತುಲೆ ಆಯ್ ದುಃಖಕ್ಕೆ ಪೋಪೆಗೆ ಪಂಡ ಆಯ್ ಭಾರಿ ಕಷ್ಟ ಅನುಭವಿಸವೆ ಪಂಡ ಅಕ್ಲಿ ಇಡೀ ಜೀವನ ಹಾಲು ಬಂದ್ಪೇರು ಪಂಡ ಅನೇಕ ಚಿತ್ತ ವಿಭ್ರಾಂತ ಮೋಹ ಜಾಲ ಸಮಾವೃತ ಭಗವದ್ಗೀತೆ ಪನ್ಪೇರು ಮೋಹದ ಜಾಲಡ್ ತೆಗೆದು ಬೋರ್ದ್ಬರಿಗೆ ಯಾನ್ ಎನ್ನ ಪಂಡದು ಆಯ್ತಾ ಆಮೇಲೆ ಆಗಲ್ ದಾಲ ಯೋಚನೆ ಮನ್ಪುಜಾರು ಅವೇ ಅಂಚದೆ ಅಕ್ಲು ನರಕ ಪೋಪುನೆ ಅಂಚದು ಭಗವಂತ ಗೀತಾಡು ಪನ್ಪೇರು ಯಾನ್ ಎನ್ನಡು ತಿಕ್ಕದು ಬೂರ್ದು ಅಕ್ಲು ನರಕ ಪೋಪೇರು ಅಂಚದ ಐನೇ ಮುಲ್ಪ ಪನ್ನೊಂದುಲ್ಲೇರು ಪ್ರಭುಪಾದ ಯಾನ್ ಈ ದೇಹವಾದುಲ್ಲ ಈ ದೇಹದ ಸಂಬಂಧಪಟ್ಟನ ಪೂರ ಎನ್ನವು ಪಣ್ಪುನೇನ ಅಹಂಕಾರ ಪಂಡದು ಲೆಪ್ಪರಾತಂತುಲೆ ಅಂದ್ರೆ ನಮ್ಮ ದೇವರನ ಬಗ್ಗೆ ಕಲ್ತ ಲೆಕ್ಕನೆ ಶಾಸ್ತ್ರನ ಅರ್ಥ ಮಂತೋನ್ ಲೆಕ್ಕ ನಮ್ಮ ಅಹಂಕಾರ ಪೋಪುಣು ಅದೇ ಅಹಂಕಾರನ್ ಬಿಡೋಡಿಗೆ ಅದೇ ಆಯ ಪಂಡ ಈ ಯುಧಿಷ್ಠಿರ ಪನ್ಪೇರು ಮಹಾಭಾರತ ಡೇರು ಅಹಂಕಾರ ಬಿಡ್ತಿರುಂಡತೆ ಅಕ್ಲು ಮಾತೆರೆಗ್ಲಿ ಇಷ್ಟ ಅಪ್ಪರಿಗೆ ಆ ವ್ಯಕ್ತಿನ ಮಾತೆಲ್ಲ ಲೈಕ್ ಮನ್ಪೇರಿಗೆ ಯುಧಿಷ್ಠಿರ ಪನ್ಪೇರು ಮಾನಂ ಹಿತ್ವಾ ಪ್ರಿಯೋ ಭವೇತ್ ಅಹಂಕಾರ ಬುಡ್ನೆ ಮಾತೆರೆಗ್ಲಿ ಇಷ್ಟ ಆಗ್ಬೇಕು
ಕ್ರೋಧಂ ಹಿತ್ವಾ ಸುಖಿ ಭವೇತ್. ಕೋಪನ್ ಬುಡ್ನಾಯೆ ಜೀವನಡು ಸುಖವಾದ ಉಪ್ಪೆಗೆ. ಅಹಂಕಾರನ್ ಬುಡ್ನಾಯೆ ಮಾತ್ರೆಗಳ ಇಷ್ಟ ಆಪೆಗೆ. ಕೆಲವು ವಿಚಾರ ಉಂಟು ವನ ಪರ್ವಡು ಇದೇನು ಮತ್ತು ಪನ್ಪೇರು ಅಂಚದ ಫಸ್ಟ್ ಈ ತಪ್ಪು ಕಲ್ಪನೆ ಹಿಡಿದು ನಮ್ಮ ಪಿದೆ ಬರೋಡು ಅಂಚದ ಆಂಡ ಆತ್ಮ ಸಾಕ್ಷಾತ್ಕಾರ ಪಡೆದು ಯಾನು ಪರಮ ಪ್ರಭುನ ನಿತ್ಯ ಸೇವಕ ಪಣದು ಯೋಚಿಸನಗ ಆ ಪರಿಭಾವನೆ ನೈಜ ಅಹಂಭಾವ ಅದು ಪಣವು ಫಾಲ್ಸ್ ಈಗೋ ಪೋದು ಐ ಟ್ರೂ ಈಗೋಗು ಬರ್ಪೆ. ನಿಜವಾಯಿನ ಅಹಂಕಾರ ಪಂಡ ಯಾನು ದೇವರ್ನ ದಾಸೆ. ಫಾಲ್ಸ್ ಈಗೋ ಪಂಡ ಯಾನು ಈ ಶರೀರ ಅವೇ ಅಂಚ ಫಾಲ್ಸ್ ಈಗೋರ್ದು ಐ ಟ್ರೂ ಈಗೋಗು ಬರ್ಪೆ. ಅಂಚದ ನೈಜ ಅಹಂಭಾವ ಪುಂಡು ಒಂಜಿ ಕಲ್ಪನೆ ಸಾತ್ವಿಕ ರಾಜಸ ತಾಮಸ ಪನ್ಪುನ ಮೂಜಿ ಪ್ರಕೃತಿದ ಗುಣತ್ತ ಅಂಧಕಾರ ಡಿಪ್ಪು. ಅಂಚ ನನೊಂಜಿ ಶುದ್ಧ ಸತ್ವ ಇಜಿನ ವಾಸುದೇವ ಸ್ಥಿತಿ ಟಿಪ್ಪುಂಡು ನಮ್ಮ ಅಹಂಕಾರನ ತ್ಯಜಿಸದ ಪಣ್ಣಗ ನಮ್ಮ ಮಿಥ್ಯ ಭಾವನ ಬುಡ್ತಾ ಪಂಡದ ಅರ್ಥ ಆಪುಂಡು. ಆನ ನೈಜ ಅಹಂಭಾವ ಸದಾ ಇಪ್ಪುಂಡು. ನೈಜ ಅಹಂಭಾವ ನಮಕ್ ಯಾಪಲ ಒಪ್ಪುಂಡು ಯಾನ್ ದೇವರ್ನ ದಾಸೆ ಅದೇ ಅವು ಯಾಪಲ ಒಪ್ಪುಂಡು. ಅಂಚದ ವ್ಯಕ್ತಿ ದೇಹ ಬೊಕ್ಕ ಮನಸ್ಸದ ಮಿಥ್ಯಾಭಿಮಾನಡ್ದು ಉಂಡಾಪುನ ಕಲ್ಮಶಲೆಡ್ದು ಪ್ರತಿಬಿಂಬಿತಾನಗ ಬದ್ಧ ಸ್ಥಿತಿ ಡಿಪ್ಪೆ ತುಲೆ. ಅಂಚದ ಮಿಥ್ಯಾ ಅಭಿಮಾನ ಉಂಡಾಪುನ ಕಲ್ಮಶಡ್ದು ಪ್ರತಿಬಿಂಬಿತಾನಗ ಬದ್ಧ ಸ್ಥಿತಿ ಡಿಪ್ಪೆ. ಆಂಡ ಆಯನ ಶುದ್ಧ ಹಂತಡು ಅದೇ ಐ ಶುದ್ಧ ಆಪೆ ದೇವರ್ನ ನಾಮಸ್ಮರಣೆ ಮಂತು ದೇವರ್ನ ಬಗ್ಗೆ ಶ್ರವಣ ಮಂತದು ಐ ಮುಕ್ತ ಆಪೆ ಪಂಡದು ಲೆಪ್ಪರ ಆತಂಡು ಬದ್ಧ ಸ್ಥಿತಿಡು ಭೌತಿಕ ಒಡೆತನದ ಅಭಿಮಾನ ಶುದ್ಧ ಗೊಲ್ಲೋಡು ಬೊಕ್ಕ ಪರಮ ಪ್ರಭುನೊಟ್ಟಿಗೆ ಇಪ್ಪುನ ಸಂಬಂಧನಾಯ್ ಗುರುತಿಸವನೋಡು. ಎಂಕಲ ದೇವರೆಗ್ಲ ಸಂಬಂಧ ಎಂಚಿನ ನಮಕ್ಲ ದೇವರೆಗ್ಲ ಶಾಶ್ವತವಾಯಿನ ಸಂಬಂಧ ಉಂಟು. ಐನಾಯ್ ಐಡೆಂಟಿಫೈ ಮನ್ಪೋಡು ಬದ್ಧ ಸ್ಥಿತಿಡ್ ಪ್ರತಿಯೊಂಜಲ್ನ ಒಂಜಿ ಇಂದ್ರಿಯ ತೃಪ್ತಿದ ವಸ್ತು ಪಂಡದ ಐ ಸ್ವೀಕರಿಸವೆ ಪೂರ ಮಜಾ ಮನ್ಪುನ ವಸ್ತು. ಅಣ್ಣ ಮುಕ್ತ ಸ್ಥಿತಿಡ್ ಪ್ರತಿಯೊಂಜಲ್ನ ದೇವರ್ನ ಸೇವೆಗೋಸ್ಕರ ಪಂಡದ ಐ ಸ್ವೀಕರಿಸವೆಗೆ. ಅಂಚದ ಕೃಷ್ಣ ಪ್ರಜ್ಞೆ ಈಜಿನ ಭಕ್ತಿ ಸೇವೆ ಜೀವಿನ ವಾಸ್ತವಿಕ ಮುಕ್ತ ಸ್ಥಿತಿ ಆದುಂಡು. ಕೃಷ್ಣ ಪ್ರಜ್ಞೆ ವಾಸ್ತವಿಕವಾಯಿನ ಮುಕ್ತ ಸ್ಥಿತಿ ಭಕ್ತಿ ಸೇವೆ. ಅಂಚದ ಇಜ್ಜಿನ ಈ ಭೌತಿಕ ನೆಲೆಟ್ ಇಜಿನ ಶೂನ್ಯ ಕಲ್ಪನೆಡ್ ಇಜ್ಜೋ ನಿರಾಕಾರ ಕಲ್ಪನೆಯನ್ನು ಸ್ವೀಕಾರ ಬೊಕ್ಕ ತಿರಸ್ಕಾರ ರಡ್ಡೆಲ್ನ ಶುದ್ಧಾತ್ಮ ಅಪರಿಪೂರ್ಣದ ಸ್ಥಿತಿ ಆದುಂಡು. ಅವು ನಿಜವಾಯಿನ ಸ್ಥಿತಿ ಆಗ್ತದೆ. ನಿರಾಕಾರವಾದ ಶೂನ್ಯವಾದ ಅದೇ ದಾಲ ಇಜ್ಜಿ ಅದೇ ದೇವರಿಗೆ ರೂಪ ಇಜ್ಜಿ ಅಂಚದ ಅವು ಮತ ತಪ್ಪು ಕಲ್ಪನೆ. ಅಂಚದ ನೆಕ್ಸ್ಟ್ ಉಲ್ಪೊಂಜಿ ಶಬ್ದ ಪ್ರೌಪದೆ ಪನ್ಪೆರ್ ಸತ್ಯ ದೃಕ್ ಪಂಡದು ಲೆಪ್ಪರ ಆದುಪ್ಪನ ಶುದ್ಧ ಆತ್ಮನ ಜ್ಞಾನರ್ದು ಪ್ರತಿಯೊಂಜಲ್ನ ದೇವೋತ್ತಮ ಪರಮ ಪುರುಷನ ಪ್ರತಿಬಿಂಬ ಪಂಡದು ತೂವಲಿಗೆ ಜ್ಞಾನರ್ದು ತುಲೆ ಶುದ್ಧಾತ್ಮನ ಜ್ಞಾನರ್ದು ಪ್ರತಿಯೊಂಜಲ್ ನಮಕ್ ಪೂರ ಪಂಡ ನಮಕ್ ಜ್ಞಾನದ ಕಣ್ಣು ಅದೇ ಪಂಡ ವ್ಯಕ್ತಿಗೆ ಅರ್ಥ ಆಪುನೆ ಇಟ್ಟು ಭಗವಂತ ಪನ್ಪೇರ್ ಲಾಸ್ಟ್ ಇಡ್ಲ ಪನ್ಪೇರ್ 13ನೇ ಅಧ್ಯಾಯದ ಲಾಸ್ಟ್ ಶ್ಲೋಕ ತುಲ್ಲೆ ಅದೇ ಜ್ಞಾನ ಚಕ್ಷು 15ನೇ ಅಧ್ಯಾಯದ 10ನೇ ಶ್ಲೋಕ ಪಶ್ಯಂತಿ ಜ್ಞಾನ ಚಕ್ಷುಷ ಜ್ಞಾನದ ಕಣ್ಣಿತ್ತನಗಳಿಗೆ ಮಾತ್ರ ಪೂರ ವಿಷಯ ಅರ್ಥ ಆಪುನೆ. ಅಂಜದ ಈ ಸಂಬಂಧಡ್ ಒಂಜಿ ವಾಸ್ತವಿಕ ಉದಾಹರಣೆನ ಕೊರೊಳಿನ್ ಪನ್ಪೇರು. ಒರೇ ಬದ್ದಾತ್ಮೆ ಮಸ್ತ್ ಪೊರ್ಲಾಯಿನ ಗುಲಾಬಿ ಪೂನು ತೂಪೆ ಬೊಕ್ಕ ಆಯೆ ಆ ಸುಗಂಧಿತ ಪುಷ್ಪನ ತನ್ನ ಇಂದ್ರಿಯ ತೃಪ್ತಿಗೋಸ್ಕರ ಬಲಸೋಡು ಪಂಡದು ಯೋಚಿಸವೆ ಅದೇ ಇಂಕ ಐನು ಇಂದ್ರಿಯ ತೃಪ್ತಿ ಮನ್ಪೆರೆ ಐನು ಯೂಸ್ ಮನ್ಪೊಡು ಒಂದೇ ಒಂಜಿ ಬಗೆತ್ತ ದೃಷ್ಟಿ ಆಂಡ ನನೊರೆ ಮುಕ್ತ ಆತ್ಮೆ ಅವೇ ಪೂನು ಪರಮ ಪ್ರಭುನ ಪ್ರತಿಬಿಂಬದಂಚೆನೆ ತೂಪೆ ಅದೇ ದೇವರ್ನ ಸೃಷ್ಟಿ ಅದೇ ದೇವರ ಮಂತನೆ ಈ ಪೂ ಈ ಪೊರ್ಲುದ ಪೂ ಪರಮ ಪ್ರಭುನ ಶ್ರೇಷ್ಠ ಶಕ್ತಿರ್ದ ನಿರ್ಮಿತ ಆದುಪ್ಪೊಡು ಅಂಚಾಯ್ನೆಡ್ದಾವರ ಅವು ಪರಮ ಪ್ರಭುಗೂ ಸೇರ್ನ ಅಂಚದ ಐನ ಆಯ ದೇವರ್ನ ಸೇವೆಗೋಸ್ಕರ ಯೂಸ್ ಮನ್ಪೋಡು ಪನ್ಪುಡು ಆಯೆ ಯೋಚಿಸವೆ ಇಂದು ರಡ್ಡು ಬಗೆತ್ತ ದೃಷ್ಟಿ ಆದುಂಡದೆ ರಡ್ಡು ಜನ ತೂಪುನ ದೃಷ್ಟಿ ಮಾತ್ರ ಬೇತದೆ. ದೇವಸ್ಥಾನಕ್ಕೆ ಮಾತೆರ್ಲ ಭಕ್ತನಗ್ಲು ಮಾತೆರ್ಲ ಭಕ್ತಿರತ್ತದೆ ಅಂಚದ ದೃಷ್ಟಿ ಎಡ್ಡೆ ಎತ್ತನ ಮಾತ್ರ ಭಕ್ತಿರದೆ ಅದೇ ಭಕ್ತಿ ಮನಸ್ಸು ಎಡ್ಡೆ ಎತ್ತನ ಭಕ್ತಿ ಇತ್ತನ ಭಕ್ತರು ಈಜಿನ ಭಕ್ತರತ್ತಾಗ್ಲ ಅದೇ ಕೈ ಮುಗಿದ ಉಂಟು ಎರಡು ಜನ ಅಂಚದ ಬದ್ದಾತ್ಮೆ
ಪೂರ್ಣ ತನ್ನ ಭೋಗಗೋಸ್ಕರ ಪಂಡ ತೆರಿವೆ ಭಕ್ತೆ ಪೂರ್ಣ ಭಗವಂತನ ಸೇವೆಗೋಸ್ಕರ ಉಪಯೋಗಿಸನ ವಸ್ತುದಂಚನೆ ತೂಪೆ ನುವೇ ರೀತಿ ಡೋರಿಯ ಪರಮ ಪ್ರಭುನ ಪ್ರತಿಬಿಂಬನ ತನ್ನ ಇಂದ್ರಿಯೋಳು ಮನಸ್ಸು ಶರೀರ ಪ್ರತಿಯೊಂಜೆಟ್ಲ ತೋಲಿ ಅಂಚಿನ ಸಮರ್ಪಕ ದೃಷ್ಟಿರ್ದು ಒರಿಯೇ ಪ್ರತಿಯೊಂಜೆಲ್ಲ ಭಗವಂತನ ಸೇವೆ ತೊಡಗಿಸೋಲಿ ಅಂಚನೆ ಭಕ್ತಿ ರಸಾಮೃತ ಸಿಂಧು ಪನ್ನಂಚನೆ ಪಂಡ ವ್ಯಕ್ತಿಯೊರಿಯ ತನ್ನ ಸಮಸ್ತ ತನ್ನ ಪ್ರಾಣ ಶಕ್ತಿ ಐಶ್ವರ್ಯ ಬುದ್ಧಿಶಕ್ತಿ ಪಾತ್ರ ಇದನ್ನು ಮಾತಲ್ಲ ಭಗವಂತನ ಸೇವೆಡು ತೊಡಗಿಸಾಯ ಇಜಿಂದ ಈ ಪೂರ ಭಗವತ್ ಸೇವೆಡು ತೊಡಗಿಸಾಯರೆ ಅಪೇಕ್ಷಿಸಾಯೆ ಆಯ ವಾ ಸ್ಥಿತಿಡ್ಲ ಆಯನ ಮುಕ್ತ ಆತ್ಮ ಇಜಿನ ಸತ್ಯ ದೃಕ್ ಪಂಡದು ಪರಿಭಾವಿಸೋಡು ಪಂಡ ಏರು ಪೇಣ ಎಂಚಿನ ನಮಕ ಟ್ಯಾಲೆಂಟ್ ಉಪ್ಪಾಡು ಅದೇ ಅಂಡ್ ಪೂರ ನಮ್ಮ ದೇವರನ್ನ ಸೇವೆಡು ಯೂಸ್ ಮಾಡ್ಪೋಡಿ ದೇವರಿಗೋಸ್ಕರ చాలా ಪ್ರಾಬ್ಲಮ್ ಇಜ್ಜಿ ಅವೇ ಅಂಚಿನ ಮನುಷ್ಯ ವಸ್ತುದ ಯಥಾರೂಪನ ತೆರಿದುಪ್ಪೆ पण ಆಯ್ ಗೊತ್ತು ನಾಯ್ಗುವೆ ಕನ್ಫ್ಯೂಷನ್ ಇಜ್ಜತೆ ನಾವು ಕಲ್ತೆ ಇಂಜಿನಿಯರಿಂಗ್ ಕಲ್ತೆ ಅತೆ ಶೆಪೊಕ್ಕಡೆ ಕಲ್ತೆ ಹೆಂಚದಲ್ಲ ಏನು ಇಜ್ಜತೆ ನೆಟ್ಟಿ ಎಂಕೆ ಎಂಚಿನ ಉಂಡು ಐನೆ ಅಂದ ದೇವರನ್ನ ಸೇವೆಗೆ ಐಟೇನೆ ಇಂಚ ಡೆವಲಪ್ಮೆಂಟ್ ಪೋಲಿ ಯಾನೆ ಇಂಚ ಮಿತ್ತು ಬರಲಿ ಅಂಚಿನ ಯೋಚನೆ ಮನ್ಪೇವೆ ಪೂರೆಲ್ಲ ನಾಯ್ ದೇವರನ್ನ ಸೇವೆಗೆ ಯೂಸ್ ಮನ್ಪ ಅಂಚದ ನಮ್ಮ ಪ್ರತಿಯೊಂದೆಲ್ಲ ಒಯ್ಕೆ ಯೂಸ್ ಮನ್ಪಡು ದೇವರನ್ನ ಸೇವೆಗೆ ಯೂಸ್ ಮನ್ಪಡು ಐನೆ ಮುಲ್ಪ